ಏನಂದ ಕೊಂಡೋಗ್ತಾನೆ ಕೊಂಡೋಗ್ತೇನೆ ಚಮಚ ಅವ್ರಿಗೆ ತಲಿಸಿದ ಆಯ್ತು ತಲಿಸಿದ್ರು ಅವ್ರಿಗೆ ತಲಿಸಿದ್ರೆ ಆಯ್ತು ಅವ್ರು ಕಲರ್ ಹಾಕೊಂಡು ಯಾಕಂತ ಅವ್ರು ಅಂಡ ಅವು ಅಂಡ ರೆಡಿ ಹಾಂ ಇರಬೇಕು ಕಡ್ಡಿ ಕಡ್ಡಿ ದಿಕ್ಕ ಕೊರ್ದು ಕೊಟ್ಟೆ ಕೊರ್ದು ಕೊರ್ದು ಕಡ್ಡಿ ಕಡ್ಡಿ ದಿಕ್ಕನೆ ವಾದ್ಯ ವಾದ್ಯ ಕಡ್ಡಿ
Aduh, kan ada di
चले वाद्य वाद्य Thank you.
भले दुम्बले दुम्बले बोले भले भले प्रसाद को भले
आजा ನೀರಾಜ ಮೊಸರು ಸರ್ ನಮ್ಮ ಮೂಲ ಮಿಸಾದ್ರೆ ನಮ್ಮ ಗಗದ ಬೋಲೆ
ಸ್ವಾಮಿ ಬಾಲಕುಮಾರ ಮೂಲಮಿಸಂದ ಹಿರಿಯಾತ್ಮ ಕೃತಿಕಾರ ವರ್ಷಬೋದು ಕಾಲಾದಿವನ್ನ ಕಾಲಾದಿಬೋದು ವರ್ಷಾದಿವನ್ನ ವರ್ಷಾದಿವಿಸಿ ಕಾಲಾತಕ ಆನಿಗಿತ್ತರ ಇನಿತು ಮುಂದೆ ಪೂರ್ವಾಗಂಧ ಕಟ್ಟದ ಪ್ರಶಂಕೃತ್ಯಾಪನ ಮಾರಿ ದಂಪದ ಕಟ್ಟೆಗೆ ಅವೇ ಆಗಮನ ಪ್ರಕಾರ ಉದಯ ಕೂಡಿನ ಕೂಟ ಮದಿತು ಕಾಡಿ ಸಾರಿ ಈ ದಿನ ಅವೇ ಪ್ರಕಾರ ಉದಯ ಮೀ ಕೂಡಿ ಕೂಟ ಪತ್ತಾಯನದ ಸ್ವೀಕಾರ ಪ್ರಾರ್ಥನೆ ಮತ್ತೊಂದು ಬೆಳವಾಡು ಸಲಪತ್ತು ಮನ ತಮರ ಬಂದು ಇರುವಾರೋಡಿ ಯಥ ಪ್ರಕಾರವಾದ ನಾಗದೇವಿ ಧನತಂಬಲ ಸೇವೆಲ್ಲ ಅವೇ ಪ್ರಕಾರ ದೇವರಿಗೆ ನಡಪಾದ ಅವೇ ಪ್ರಕಾರ ಬಯ್ಯದ ಕೊಟ್ಟಿರು ಬರ್ತೀವಿ ಆಲಬಂದಂಗೆ ತೊಂದು ನಮ್ಮರ ಸರ್ಪದಿದ್ದಿಲ್ಲ ಪತಿಮಾನಿಸಿ ಜಪಡಾಯ ಬಾಲ್ ಬಂಡಾರ ಬತ್ತಿ ಬಲಿ ಅವೇ ಪ್ರಕಾರ ಮಾನಾಯಕಂ ಪೋಯರ ಎತ್ತಿ ಬಂಡಾರ ಬ್ರಹ್ಮತ್ವ ಪರಿಮಲ್ಪಾದ ಯಥಾ ಪ್ರಕಾರವಾದ ನಾಲ್ಕು ಕಲಶ ಪ್ರಧಾನ ಹೋಮ ಪಂಚಾಪುರುಡು ಕಲಿಸಿಕೊಂಡಿರುವ ಉರುವಾದ ಸಂತೋಷ ಮುಳುಪಾದ ಇರುವಾರನ್ನು ಈ ಸೃಷ್ಟಿಗೆಲ್ಲ ಕೊಟ್ಟಾಯನ್ನ ಲೆಪ್ಪಾಯಿ ಈಗ ಕಟ್ಟಾಯ ಕೊಲ ಗೋಪಾಯ ಪ್ರಕಾರ ಸುತ್ತಾಯಿಸಿರಿ ವಿಷಗಳಿಗಿನ ಕಡೆ ಒಂದು ಅಮೃತನ ಗುಣದ ಶಿರೋಷ ನಿವಾರಣೆ ಮತ್ತು ಸಾನ್ನಿಧ್ಯವನ್ನು ಸುತ್ತಮುತ್ತಲಾದ ಅಧಿಕಾರದ ಸಮಸ್ಯೆಗಳು ಜಗತ್ಕಾದು ಮಮ್ಮಾಯಿಗೆ ಮಾಡಿದ ಭೇಟಿ ಕೊಟ್ಟು ಮಾಲಿಂಗೇಶ್ವರ ಮಹಾಗಣಪತಿ ವಂದನೆ ಮತ್ತೊಂದು ಕುರಿತಾದ ನಾಗದೇವಿನ ಕಿತ್ತೊಂದು ಮತ್ತೊಂದು ನೂರುಪಾಳದ ಸಂತಸಾರ ಅಕ್ರಣ್ಯದ ಬಾರಿಂದ ಸುತ್ತಲಪಾಮದ ಬಾರಿಂದ ಕರಗಟ್ಟದ ಬಾರಿಂದ ಆಕಾಶರು ಭೂಮಿ ಮನವಿದ್ಯ ಮನವಿಗೆ ಹಿರಿದ ತೀರು ಕಟ್ಟಿ
ಬಟ್ಟೆ ನಾಲೆಣ್ಣು ಮುಗಿದು ಸರ್ಕಾರಕ್ಕೆ ಸರಕಟ್ಟು ಸಮಿತಿ ಅಧ್ಯಕ್ಷರ ಸಮಿತಿ ವಜ್ರ ರಾಜ್ಯ ಸರ್ಕಾರದ ವಿದ್ಯಾರ್ಥಿನಿಯ ಮುಖಕರ್ತವ್ಯ ಒಂಜಿರಾಜ್ಯ ಮುಸಾಲ್ದಾರ ಬಿಲ್ಚಂಡೆ ಮಗ ಕದ ಬಳಿ ಹೆಚ್ಚುತ್ತಾನೆ
ಸ್ವಾಮಿ ಅಪ್ಪ ಪಿಲಿಚಾ ಉಂಡಿ ಪುಣ್ಯದ ಮಣ್ಣು ಧರ್ಮದ ನೆಟ್ಟು ಆ ಪರಿಮಳದ ಮಣ್ಣಡಿಗ ಉಂಜಿಕರೆಟ್ ಅಂಚಿಟ್ಟಿ ರಾಜ್ಯ ದೈವ ಸ್ವರೂಪ ಒಂದು ಪಿಲಿಚಾ ಉಂಡಿ ಗಜದೂರ್ನೆಲಾದ ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ ಈ ಕಾಲೊಡಲ ನಿಕ್ಕ ಕರೆತಗಳು ಸೇರು ಕಟ್ಟಿಕೊಡು ಬಲಿಬಾರ್ನೆ ಮಲ್ಪಡು ನಿನ್ನ ಬಲ್ಕ ಒಂಜಿ ಕರೆತುಕೊಡು ಒಂಜಿ ಕರೆದ ಬಲ್ಕ ಈತುಗಳು ಮಲ್ಪಾಯ್ಟ ಅನೇಕರದ ಹೆಚ್ಚಿ ಕಡಿಮೆ ದಶದೋಷ ಎರ್ಪೆಲ್ ಜಪ್ಪೆಲ್ ಪೂರ್ವಾಪರದ ಮಧ್ಯಪರ ತಂತ್ರಿದಾರರು ಹಸರಣ್ಣೆ ಬ್ರಹ್ಮವಂಶಂಡು ನಾಲು ಗುತ್ತು ಎಡಮ ಗುತ್ತು ಭತ್ತನಾಜಿ ಗುತ್ತುಂಡು ಬರ್ಕದಗಳು ಒಂಜಿ ಕರೆ ಉಂಡು ಉಂಡಾತನ ದೈವವಿಲ್ಲ ಅಗ್ನಿ ಅರ್ಪಣೆ ನೋಡಿ ಸೇರಿ ಪೂರ್ವಾತ್ಮಕ ವರ್ಷಾದ ಕಟ್ಟು ಕಾಲಾದ ಮೆಚ್ಚಿ ಅಂಜಿತಿ ಕೊಡ್ತರು ಜಾಣದಲ್ಲಿ ಇರುವ ಪಿಂಜಿ ಪುಣ್ಯ ದಿನ ಪುಣ್ಯತಿ ಭೂಮಿ ಧರ್ಮೆತ್ತೆ ನಡೆ ಅಂಜಿತಿ ಕೊಡ್ತರು ಕರೆಕ್ಟ್ ಕಟ್ಟಿಗೋಡು ಬಲಿಬಾದ ಮಲ್ಪೋಡು ಬಿಲಿಜಾವಣ್ಣ ಬಲ್ಕೆತ್ತುಗೋಡು ಒಂಜಿ ಕರೆ ತದ್ದು ಗುರ್ಕಾರ ಗೊತ್ತರು ಹಸರಣ್ಣ ತಂತ್ರದಾರ ಮುಖಾಂತರವಾದ ಮರಾದ್ ಮಲ್ಪಾಯ ದಿನ ಮನ ಕೂಡಿ ಕೂಟ ಗೊತ್ತಾಯ ನಂದಾದೀಪ ಇರಿತ ಸುಮೂರ್ತೋಡು ನಾಗದೇವರಿಗೆ ತನ್ನ ತಂಬಿಲಾದಿ ಸೇವೆಯನ್ನು ಪೂರ ಅರ್ಪಣೆ ಮಲ್ತಿನ ಕೊನೆ ಅಂಚಿತಿ ಕೊಡ್ತು ತಾನಮುಂಡಿಕೆಯನ್ನು ಪೂರ ಶುದ್ಧಪುತ್ರಿಕೆ ಮಲ್ತದು ಒಂಜಿ ಕಾರನ್ನು ಸಂಸಾರನ್ನು ಎಡ್ತು ಬಲತ್ತು ಉಂಟದು ಜಪಡಾಯು ಮಾಣಿತ್ಯ ಮುಖಾಂತರವಾದ ಜಪಡಾಯಿ ಪಾಲ್ಪಂಡರ ಭಕ್ತಿ ಬಲಿ ಅಂಚಿತಿ ಕೊಡ್ತು ದೈವನೇ ಮತ್ಮಯ ಒಂಜಿ ಕಾಲಿನ ಜಿಪ್ಪಣ್ಣ ರೂಪೋಡು ಭಕ್ತಿ ಬಲಿ ಈ ಮಾಡೆ ಗಜಕೊಂಬಗೆ ಏರ ಜಪ್ಪಗ ದೀರ್ಣ ದೋಲ್ತ ಸುರೂಪತ ಏರ್ಪತ್ತಿ ಬಂಡಾರ ಸುಮೂರ್ತಲು ಕೆತ್ತಿ ಬಂಡಾರ ಅಭಿನಯ ವಿರಾಜು ಸುರುಕಾದು ಒರಿ ಬಾಲಕುಮಾರಿ ಮೂಲ ಮೈಸಂದ ಕಟ್ಟಾಯ ಗೋಲ ಗೋಪಾಯ ಗೊಂಕರ ಬಿರ್ಪಾಯಿ ನೇಮ ಅಭಿನಯ ವಿರಾಜು ಬಿಲಿಜಾವಂಡಿಗೆ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಲೆಪ್ಪಾಯಿ ಮೀರ ಕಟ್ಟಾಯ ಗೋಲ ಮಾಯ ಪರಿಪೂರ್ಣ ಬಂಡಾರ ಸ್ವೀಕಾರ ಮಂತಲ್ಲ ದಶದೋಷಣಗಳೇ ಉಂಡ ಒಂಜಿ ಪಡ್ತುಡು ಧರ್ಮನೆ ಅಧರ್ಮನೆ ತರದೆಪ್ಪುಡ ಪಡ್ತುಡು ಪಡ್ತುಡು ಮೂಜಿ ಮೂರ್ತಿನ ಲೆಪ್ಪು ಮೂಜೂರು ಬಡಂಕಡಿಡು ಪಂಡಿಡು ಬಲಿ ನೇಮು ಸ್ವೀಕಾರ ಮಂತೊಂದ ಪುಣ್ಯದ ಮಣ್ಣು ಧರ್ಮದ ನಡೆಕ್ ಅಂಚಿತಿ ಬೆರಿ ಮಾಡುಂಡ ಹಂಡೆಲ್ಲ ಗುತ್ತುಕು ಬತ್ತೊಂಡ ಹಂಡೆಲ್ಲ ಗುತ್ತುಡು ಬಂಡಿ ಬಲಿ ಮಾರೋಣ ಬಲಿಪೇರ ಮಣ್ಣು ಸ್ವೀಕಾರ ಮಂತೊಂಡ
ಮನ ಹಲವಾರು ಕಡೆ ಹಲವಾರು ಮಿಂಜೂರು ನಿರ್ಮಾಣ ಬರ್ತದ ಕುರಿಕಾಲ ಗುತ್ತದ ಪುಣ್ಯದ ಮಣ್ಣು ಧರ್ಮದ ನಡೆಕು ವಾಕಾಲುಡು ಆ ಪುತ್ತಿಗೆ ಮಾಲಿಂಗೇಶ್ವರ ದೇವೆಲ್ಲ ಸೋಮನಾಥೇಶ್ವರನ ಅಪ್ಪೆ ಉಲ್ಲಾದಿನ ಚಿತ್ತೂರು ಮತ್ತು ಗ್ರಾಮದೈವನ ಮುಗುರವತ್ತೊಂದು ಅಲಂಗಾರ ಮಾಲಿಂಗೇಶ್ವರ ದೇವರು ಮಹಾಗಣದ ರಕ್ತೇಶ್ವರಿ ಒರಿಮೂಲ ಮೈಸಂದಾನ ಸಂಧಿದಾನ ಮತ್ತೊಂದು ವಾಕಾಲುಡು ಕುರಿಕಾರ ಗುತ್ತುಡು ಗದಿ ಉರ್ದು ನಿಲಾತನ ಗೋಚರ ಮಲ್ಪರಸಾದ ಸತ್ಯ ಅಂಚಿ ತೀ ಕೊಡ್ತಾರೆ ಈ ಪರಿಮಾಣದ ಮಣ್ಣು ಕರೆಕ್ಟ್ ಒಂದಿ ರಾಜ್ಯ ಕರೆತಗೂ ಸೇರ್ದು ಶ್ರೀಂಗಾರದ ನೇಮರು ನೀ ಅರ್ಪಣೆ ಮಲ್ತಡಲ್ಲ ಈ ಕಾಲುಡು ಮಲ್ತಿ ಸೇಮು ಅನೇಕ ಹೆಚ್ಚು ಕಡಿಮೆ ದಶದೋಷ ಎರ್ಪೇಲ್ ಜಪ್ಪರ ಇಪ್ಪರೆ ಯಾವ ಅಂಚಿತಿ ಪೂರ್ವಾಪರ ತಟ್ಟು ಬಾರಲ್ಲ ವಿಷಯತನ ಕಳಪ ರಾಜ್ಯ ಮಾಡ ಅಮೃತನು ಕೂಡು ಬಾಡಲ್ಲ ಮನಾವರ ತಕ್ಕ ಬೇಲಿನ ಪುರುಡು ಮಲ್ಪಾದ ಕೊಡ್ತು ಹೊರವಾಡು ಮಮ್ಮಯ್ಯ ದೇವರ ಬೇಟಿನ ಮಲ್ತೊಂದು ಅಂಚಿತಿ ಪಡ್ತುಡ ಅಗ್ನಿ ಆವೇಶನು ಆ ಸೂರ್ಯಚಂದ್ರಿಗೆ ಅರ್ಪಣೆ ಮಲ್ತು ನುಡಿಟ್ ಸೇರವಲ್ಲ ಊರ
రామన్న జోకులు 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 మూలలే ఎడలే పోయిందా ಬೇಗ ಬೇಗ అడే పోడు కట్టే
Marche.
ఎదురుగానా ನನ್ನ ಬತ್ತು ಹೊರ ತುಂಬತ್ತೇನೆ ಎಣ್ಣೆ ಉಂಟಾಯ್ತು ನೋಡಿ ಯಾರು ಜನರ ಸರ್ పూందా పూట పూర్తేమంటే హారమంటూ ಮತ್ತೆ ಕಿಟ್ಟೆ ಪಾಡೆ ಪಾಠ ಬೋಡಾರು ಮುಗ ಇರಬೇಟಿಗೆ ಎರಡದು ಮೂರೊಂದು ಹಾರು ಮಾಡೋಡತ್ತ ಅದಾಗ ದೀಪಿನೇ ಒಂಜುಂಡ ಒಂಜಿ ಯಾರು ಉಂಡ ಮತ್ತು ಅವರಿಗೆ ನಾವು ತಂದು ಮುಖ ತಿಂಕಿದ ಹಾಂ ಬೆಲ್ಮಾನ್ ಪಡು ಬೆಲ್ಮಾನ್ ದೇವಸ್ಥಾನ ಓಯ್ ಮುಖಲ್ ಜೊತೆ ಅವ ಮೂಲ ನೆಟ್ಟು ಪೂ ಉಂಡತ್ತೆ ಆರು ಇತ್ತೆ ಮಾಲೆ ಮಾಡ್ತೀವಿ ಬೇಟೆ ಉಂಡ ಡಬಲ್ ಕುದ್ದಿ ಆಗ್ಬಿಡವು ಸರಿ ಮಂಜಿ ಮಂಜಿ ಪೂಜೆಯ ಭಕ್ತದ ಕೇಳ
Oh
ಗುತ್ತೋಡು ಚಂದ್ರ ಸಿಟ್ಟಾಟ ಓ ಮನೆ ಮಾಕೊಂಡಡಿಯೇನ ಮುಖದ ಗುತ್ತೋಡು ಗುತ್ತಿ ಸಿಟ್ಟಾಟ ಓ ಮನೆ ಮಾಕೊಂಡಡಿಯೇನ ಮುಖರ ಗುತ್ತೋಡು ಮಾಪು ಸಿಟ್ಟಾಟ ಓ ಮನೆ ಮಾಕೊಂಡಡಿಯೇನ ಸಾವಿರ ಕಾಲ ಬಗೆರು ಬರಗೆ ಭಯಾನ ಕಾಲ ಕೇಳಿಲ್ಲ ಗುರು ಸಿರಿದು ತುಂಬ ಬಡಿಯರು ತಂಪಾದ ಕಾಲ ಕೊಡಿಯರು ಜ್ಞಾನದಾನ ಭಕ್ತದಾನದ ಪುತ್ತ ಕೈರಿಗೆ ದಿಶಿಯೇನ ಕೈಪೆಗದಾನೆ ಕೈಪೆದಿಯೊಂದು ಒಯ್ಯಾನೆದಾನೆ ಪಂಡೇನ ಭೂತ ಕರಡು ಚೀಪೆಗದಿವ ಚೀಪೆದನಂದು ಪಂಡೇನ ಕಾಲದ ಕಟ್ಟು ವರ್ಷದ ಮೆಚ್ಚಿ ಒಂದೇ ಕರೆ ಕಟ್ಟು ಸೇರಿಯೇರು ಸಾವಿರ ಕಾಲ ಬನಗ ಮಜಾನೆ ಮಜಾನೆ ದಾಲೆ ಕೇನಿಲ ಕಿತ್ತುಡು ದಾನೆ ಇರಿಷ್ಟಿ ಬಂಡರ ಮಜಾನೆ ದಾನೆ ಕೇನಿಲ ಕಾಲದ ಕಟ್ಟು ವರ್ಷದ ಮೆಚ್ಚಿ ಮಜಾನೆ ದಾನೆ ಕೇನಿಲ ಏರಿಕೆ ಬಂಡರ ಮಜಾನೆ ದಾನೆ ಕೇನಿಲ ಮಜಾನೆ ದಾನೆ ಕೊರ್ಪೈ ಎಣ್ಣೆ ಮೂಲ ಮೈಸಂದ ಕೇನಿಲ ಐತ ಬೆರಿಕ್ ಬಾಲುಲಿ ದೇವ ಕೊರ್ಪೈ ಎಣ್ಣೆ ಲೆಪ್ಪೈ ಬೀರ ಸಂತ ಸರೇತಿ ಮಲ್ಪೂಲ ಶಾಂತಯ ಬಲ್ಲಿ ಕೊಟ್ಟಲಿಯವರಿಟ್ಟು ಮರಿಯವನ ವೀರ ಮಂಜು ಸೆನಗರು ಮತ್ತು ಕಟ್ಟು ಉತ್ಸಾರಿ ಕಾಲಗಿ ಬತ್ತು ಆಕಾಲ ಹೋದು ಈಗಲ ಬಣ್ಣಗ ಕೊರ್ಪೈ ಎಣ್ಣೆ ಲೆಪ್ಪೈ ಬೀರ ಸಂತ ಸರೇತಿ ಮಲ್ಪೂಲ ಓ ಅದನ್ನೇ ಸರ್ಕಾರಿ ಗೊತ್ತು ಕರೆಗಟ್ಟದ ಸಮಿತಿ ರಾಜ್ಯದವೆಲ್ಲ ಬ್ಯಾಂಕ್ ಶಾಮೀಲ್ ನೇಮಕು ಮುಗಿಯಲು कुवारी करले ಓ ಓ ಗಿಡಿಗೆ ಪಕ್ಕ ಓದ್ತಾರೆ
ದೇವರದೇ ಮತ್ತೊಂದು 1 ಗಂಟೆ ಜೊತೆ ಅಂಕಿ 10 ನಿಮಿಷ ಕೇಂದ್ರ ಬಣ್ಣದ ಇಲ್ಲ ಮಟ್ಟ ಕೂಡ ಪಕ್ಕ ಬಣ್ಣದ ಅವ್ರು ಮಾಡಿಸಿ ಗೊತ್ತು ಗೊತ್ತು ಇಲ್ಲ ಅವಿ ಬಣ್ಣದ ತೀರು ಪೂರ ತೀರು ಮಾಡಪ್ಪು ಕೆಲವು ಮತ್ತು ವಿಷಯ ಪಂಚಮಿ ಅವಳು ಹಂಚಿವಿ ಕತ್ತೆ ಹೇಳ್ತೀನಿ ಇದನ್ನ ಇಲ್ಲಿ ಗಮನ ಪಡಿ ನಮ್ದು ಇಲ್ಲಿ ಬಣ್ಣ ಕಟ್ಟಿತ್ತು ನಾ ತುಂಬ ಇಲ್ಲಿ ಬಣ್ಣ ಏತು ಬಾತೆ ಅವೇ ದುಂಬುಳು ಮಲ್ಕೊಂಡು ಬೈತಿರೋದು ಕಟ್ಟಿ ದುಂಬುದ ದುಂಬು ಪಿತಾನಾಗ ಮಾತ್ರ ಕಟ್ಲ ಪಾತ ಬೊಕ್ಕ ಪಂಡಗ ಪಿರಪನಾಗ 300 ನೂರು ಪೂರ 1 ಗಂಟೆ 1.5 ಗಂಟೆ ಸಾಗು ನಾನು ಬಿಡೋದು ಬೊಕ್ಕನ ಮತ್ತೆ ಅದೇ ನಮಗೆ ಗಡು ಮುಗಟು ಏನು ಗಡುಕು ಮುಗ ಜಿ ಅವಳು ಉಂಟು ಅವಳು ಗಂಟು ಕೂಡ ಮುಗಟ್ಟು ಮುಗೋಟೆ ಹೋಗಿ ನಾನು ಮುಗೋಟೆ ಹೋದಲ್ಲ ನುಡಿಲ್ಲ ಮುಗೋಟು ನುಡಿ ಪೂರ ಬೆರಿಗಟ್ಟಲ ಮುಗೋಟು ಅವು ಹೆಚ್ಚಿಗೆ ಅವು ಹೆಚ್ಚಿಗೆ ನೆಟ್ಟು ನಿಮಗೆ ಹೆಚ್ಚಿಗೆ ಪಿಂಚವನಿಗೆ ಕರೆ ತಗೋಲ್ಲ ಪಿಂಚವನಿಗೆ ಬಂದಲ್ಲಿಗೆ ನೆಲ್ಲಿಗುಡ್ಡೆ ಕಷ್ಟ ಮಲ್ತಿಲ್ಲ ಇಲ್ಲ ಅಲ್ಲ ಅಂಜನೆ ಮುಗುಟೇನೆ ದೇವಸ್ಥಾನದಲ್ಲಿ ಅದು ಜರುತ್ತದೆ ಮೂಲು ಅಂಚ ಮೂಲು ಮುಖ ಜಾತಿ ಮುಖ ಹಾಂ ಪೂವಾರಿಗೆ ಪೂವಾರಿ ಮೂಲು ಹಿಂಗಲ್ಲ ಇದು ಭಟ್ರ ಹಿರಿಯ ಕಟ್ಟು ಪ್ರಕಾರ ವರ್ಷಬೋದು ಕಾಲಾದಿ ಬಂದಾಗ ಕಾಲಾದಿಬೋದು ವರ್ಷಾದಿ ಬಂದಾಗ ವರ್ಷಾದ ಕಟ್ಟು ಕಾಲಾದ ಮೆಚ್ಚಿ ಜಾರ್ದೆಡ್ ಇರುವ ಪೋಪುಂಜಿ ಪುಣ್ಯ ದಿನ ಪುಣ್ಯತ್ತಿ ಭೂಮಿ ಧರ್ಮೆತ್ತನಡ ಬಿಲಿ ಚಾವಂಡಿ ಈ ಒಂಜಿ ಕರೆಟ್ ಪುಣ್ಯದ ಮಣ್ಣು ಧರ್ಮದ ನಟ್ಟು ವಾಕಾಲುಡು ಗಜ ಊರ್ದು ನೆಲೆಯಾದ ಅಪ್ಪರೂಪದ ಶಕ್ತಿ ಕರೆಟ್ ಕಾತೊಂದು ಬೈತನ ಮನುಷ್ಯ ಮಾತ್ರ ಗೋಚರ ಮಲ್ಪರ ಸಾಧ್ಯ ಈ ಕಾಲೊಡ್ಲ ನಿನ್ನ ಪೊರ್ಲು ಬಲ್ಕೆ ಒಂಜಿ ಕರೆತು ಓಡು ಒಂಜಿ ಕರೆತ ಪೊರ್ಲು ಬಲ್ಕೆ ಈದು ಓಡು ಬರ್ಪುನ ಮಾರಿ ದೂರ ಓಡು
ಮಾರಿ ದೊಂಪದ ಬಲಿಂದ ಹಿರಿಯಾಕು ಮಲ್ತಿ ಕಟ್ಟು ಪ್ರಕಾರ ಈ ಕಾಲು ನೇಮೋತ್ಸವ ನಡಪಡುಂದು ಯಜಮಾನಸ ಕುಟುಂಬದ ಕುಲ ತಂತ್ರಿದಾರ ಕುರಿಕಾರ ಗುತ್ತದಕ್ಲಿನ ದುಮ್ಮುತಿ ಒಂದು ಕುರಿಕಾರದ ಗುತ್ತದ ಪುಣ್ಯದ ಮಣ್ಣು ಧರ್ಮದೆರಡು ಮಲ್ಪಾಯರ ದಿನಮಾನ ಕೂಡಿಯೇರಿ ಕೂಟ ಪೊತ್ತಾಯನಂದ ಜಪಡಾಯಿ ಗುಂಡದ ಬಾಗಿಲು ನಾಗದೇವರ ಬೋಡಿತ್ತಿನ ಸೇವೆನ ಅರ್ಪಣೆ ಮಲ್ತದ ಔದಪ್ಪನಾಗ ಗುರುಕಾರ ಗುತ್ತದ ಪುಣ್ಯದ ಮಣ್ಣಡು ಪ್ರಾರ್ಥನೆ ಪುರಸ್ಕಾರದ ಪತ್ತಿ ಮಾನಿಚ್ಚಡು ಜಪಡಾಯಿ ಬಲ್ ಬಂಡಾರ ಪತ್ತಿ ಬಲಿ ಅಜಿತಿ ಪೊಟ್ಟುಡು ದೈವನೆ ಮದಿಮೆ ಸಂಸ್ಥಾ ಒಂಜಿ ಕರೆನೆ ದಿಬ್ಬಣದ ರೂಪುಡು ಈ ಪರಿಮಾಣದ ಮಣ್ಣಿಗೆ ಬತ್ತದ ಪಾಡಾಯಕ ಜಗಮ್ಮಗು ಏರಾಯ ಚಪ್ಪರಗು ದೀತೋರಣ ಮೂರ್ತ ಸುಮೂರ್ತೋಡು ಏರಿ ಪತ್ತು ಬಂಡನು ಸುಮೂರ್ತೋಡು ಜಪಡ ಜಾಯಿಂಚಿ ಪೊತ್ತು ನನ ನವಕ ಕಲಶ ಪ್ರಧಾನ ಹೋಮನ ಮಲ್ತದಲ್ಲ ಅವನೇ ಪಿರಾಡ್ದು ಸ್ಥಾನದ ಮುಖಾಂತರ ಕಟ್ಟಿ ಕಲಶ ಬರೆ ಮಂಟಡು ಹೋಮ ಮಾಮಾಯಿ ದೇವನ ಗದಿಗೆ ನೀರುಂದು ಸುಮೂರ್ತೋಡು ಒರಿ ಬಾಲಕುಮಾರತಿ ಮೂಲ ಮೈಸಂದಾಯಕ ಕಟ್ಟಾಯ ಕೋಲ ಗೋಪಾಯ ಕಪ್ಪರ ಪಿರ್ಪಾಯಿ ನೇಮ ಅವೇನ ಪಿರಾಡ್ದು ಬಿಲಿ ಚಾವಂಡಿಗ ಲೆಪ್ಪಾಯಿ ಬೀರ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಕಟ್ಟಾಯ ಕೋಲ ಮಾಯಾ ಪರಿಪೂರ್ಣ ಭಂಡಾರ ಸ್ವೀಕಾರ ಮಲ್ತಲ್ಲ ದಶದೋಷನು ಕಳೆ ಉಂಡ ಒಂಜಿ ಪೊರ್ತುಡು ಧರ್ಮನೇ ಅಧರ್ಮಾಪುಡು ಅಧರ್ಮನೇ ದರದರ್ಪುಡು ಪಟ್ಪುಡು ಬರ್ತುಡು ಭೂಮಿ ಮೂಜಿ ಪೂರ್ತಿನಲ್ಲೆತ್ತು ಆದಿಮಾಯನ ಚಿತ್ತ ಅಂಚಿತ್ತಿ ಪೊರ್ತುಡು ಮೂಜೂರು ಪಡಂಗಡಿಗೆ ಬರ್ತದು ಬಂಡಿಡು ಬಲಿನೇಮನ್ನು ಸ್ವೀಕಾರ ಮಲ್ತಂದು ಉಪದೇಶಲು ಮಲ್ತನ ಕಟ್ಟು ಆ ಮಣ್ಣದ ಬೆರಿಪಾಡ್ದು ಅಂಚಿತಿ ಹಂಡೆಲ್ದ ಗುತ್ತುಗ ಬಂದಾಗ ಹಂಡೆಲ್ದ ಗುತ್ತುಡ್ಲ ಬಲಿಪೇರ್ನ ಮಣ್ಣಡು ಬಂಡಿಡು ಬಲಿನೇಮನ್ನು ಸ್ವೀಕಾರ ಮಲ್ತು ಸತ್ಯೈ ರಾಜ್ಯೋಗ ಬೋನಗ ರಾಜ್ಯನ್ ದೈವ ಗುತ್ತುಗ ಬೋನಗ ಗುತ್ತು ದೈವ ಕರೆಕ್ ಬೋನಗ ಕರೆದೈವ ದೇವೆರಡಗಾನಗ ದೇವಬಲಿ ದೈವಡಾನಗ ದೈವಬಲಿ ಸ್ವೀಕಾರ ಮಲ್ತಿ ಸತ್ಯೈ ಈ ಪರಿಮಳದ ಮಣ್ಣುಗಳ ಬರಬಾರ್ದ ಗಗ್ಗರಿಚ್ಚಿರ್ಬತ್ತ ಇರುವಾರ್ಡು ಅಗ್ನಿಯಾಂಶ ಮುತ್ತಾಡು ಅನಿ ಕುಡುದಾಯ್ತ ಸಿರಿ ಕುಡುದು ಸಿಂಗಾರ 14 ಪರಿಪೂರ್ಣ ಅಪರಂಚಿನ ಪೊಡ್ತು ಈ ಪೊಡ್ತುಲ ಏರಿ ಮುಗೊಟ್ಟು ಅನೇಕದಾರ ಹೆಚ್ಚಿ ಕಡಿಮೆ ದಶದೋಷ ಎರ್ಪೆಲ್ ಜಪ್ಪೆಲ್ತರ ಪೂರ್ವ ತಟ್ಟಬಾರಲ್ಲ ಈ ಕರೆ ಕಾವಡು ಒಂಜಿ ಗ್ರಾಮಗಾಡು ಭಕ್ತರೇಗಾಡು ಬರ್ಪುನ ದುರಿತವನ್ನು ನಿವಾರಣೆ ಮಲ್ತುಕೊರ್ಲಿ ಈ ಪರಿಮಳದ ಮಣ್ಣಿಗೆ ಬರಡನಲ್ಲ ಪುತ್ತೆ ಸೋಮನಾಥೇಶ್ವರ ಚಿತ್ತೋನು ಬತ್ತಲ್ಲ ಅಂಜನೆ ಉಲ್ಲಾಲ್ದಿನ ಅನುಗ್ರಹ ಪಡೆತಂದು ಅಲಂಕಾರ ಮಾಲಿಂಗೇಶ್ವರ ದೇವಿನ ಮಹಾಗಣಪತಿ ಚಿತ್ತೋನು ಬತ್ತಲ್ಲ ಹಿರಿಯಾಕಲ ಧರ್ಮವನ್ನು ಬತ್ತಂದು ಮಿತ್ತು ಸ್ವಾಮಿ ತಿತ್ತಭೂಮಿದಾಯನ ಚಿತ್ತೋನು ಬತ್ತಂದು ಆಕಾಶ ಮುಳ್ಳ ತಳಪಾತಾಳ ತೇರುಂಡ ತಳಪಾತಾಳ ಮುಖಮೂರ್ತಿರಾವಲ್ಲ ಮುಖಮೂರ್ತಿ ಮುಳ್ಳ ಒಂದು ರಾಜ್ಯ ಸರ್ವೇರ ಮುಖ್ಯವಾಗಲ್ಲ ಒಂದು ರಾಜ್ಯ ಸರ್ವೇರ ಪಂಚಮುಳ ಮಕ್ಕಳ ಮೂವತ್ತಾಲ
ಹಾಹೂ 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 ಹೋ ಹಾಹೂ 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 ಹೋ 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 ಆಹೋ ಆಹೋ ಓ ಓ
ಗುತ್ತು ಸಂಸಾರದ ಶೇಖರ್ ಸಿಕ್ವಲ ಎಲ್ಲ ಮಾಡ್ತಾರೆ ಭೂತಕಾಯರ್ ಬಂತಿನ ಸಂಚಿತ್ತನ ಕೊಟ್ಟು ಧರ್ಮದ ವಿಚಾರೋಡು ಕಮಿಟಿನೇ ಆಡಲ್ತೇನೆ ದುಮ್ಮದಿ ಒಂದು ಭೂತಕಾಯರದ ಮಣ್ಣು ಬಂದ್ಕೊಂಡು ಬರ್ತಾನೆ ಅನ್ನೋ ಈ ಅಧಿಕಾರದ ಮಣ್ಣು ಮುಜಿರ ಪಡೆಗಳ ದಂಡೇದ ಗುತ್ತುಗ ಬರ್ತದು ಕೊಟ್ಟುಡು ಅಂಚಿತ್ರ ಬರ್ತಡೆ ಬದ್ರಾಡು ಮುಡಿ ಉತ್ತರ ಮತ್ತೊಂದು ಯಾನ ನಾನ ಕೊಂಪ ಮಾಡಿದ ಎಂಟು ದಂಪದ ಬರಿಗೋಡು ಭಟ್ರ ವಿಚಾರಡು ಮತ್ತೊಂದು ಪತ್ರೆಯನ್ನ ಕಟ್ಟು ಅದೇ ಅಂಜನ ಕಟ್ಟೆ ಕೊಪ್ಪಲ್ದ ಬಾದೆ ಉಮ್ಮನ ಗುಟ್ಟೆ ಭೂತಕಾಯರ್ ಪಂಪಿನ ದಿಷ್ಟಿದಿ ಇದು ಹಲ್ತರದ ಬಕ್ಕ ಗೊತ್ತಗು ದಿಷ್ಟಿದಿ ಇದು ಹಲ್ತರ ಬಕ್ಕ ಗುತ್ತುರ್ದೆನ್ನ ಬಾಲು ಬಂಡಾರ ಬೋಡು ಹುಯಿ ಕಾಲೋಡು ಅಂತೊಂದು ಪತ್ರೆಯನ್ನ ಕಟ್ಟು ಮತ್ತೆ ಔತಪ್ಪಣ್ಣಗೆನ್ನ ಕಟ್ಟಡಿ ಅವನು ಹುಟ್ಟುಕಟ್ಟು ಬಂದಿರುವೆ ಮತ್ತೆ ಬರೋಲಿ ಒಟ್ಟರೆ ಬರಿಟ್ಟು ಅಯ್ಯೋ ಬಣ್ಣವೀರು ಮಂಜು ಜನವೀರು ಹತ್ತಂಚಿ ಗಂಟು ಮೂಗಿರ ಜನರು ಕಾಲೋಲಿ ಮಂತು ಕಟ್ಟು ಗೋಡುಂದು ಯಾನೆ ಗೋಡುಂದು ಅಣ್ಣನ ದಾನೆ ಬೆಕ್ಕಪ್ಪು ಕಟ್ಟೆ ವಿಮಾನ ಗುಡ್ಡೆ ಕೊಪ್ಪಲ್ದ ಬಾದೆ ದೀದು ಬೆಕ್ಕನ ದಾನೆ ಗಂಡಿಕ್ಕು ದಾನೆ ಗೋಡಿಂದ ಬಂಡೆ ನನ್ನ ಬೋಡು ಗುಡ್ಡ ಕಾಯರು ಗೋಡಿಂದ ಬಂಡೆ ಗುಡ್ಡು ಬಂಡಲ ಎಷ್ಟು ಗೋಡುಂದು ನಾನು ಗುತ್ತುಂಡು ಎಡಮ ಗುತ್ತುಂಡು ಅಮ್ಮಾಜಿ ಗುತ್ತುಂಡು ಕಾರ್ಯ ಕಟ್ಟನು ಯಾರು ಸೇರವೆ ಮತ್ತಿಂಚಿ ಕಟ್ಟು ಯಾವತ್ತ ಕಟ್ಟು ಮತ್ತೊಂದ ಮಿಕ್ಕಿ ಕುಡಿಂಚಿ ಕೂಟ ಇಂಥ ದಿನೊಟ್ಟು ಮತ್ತೆ ಪುಣ್ಯರ್ಚನೆ ಕೊಡ್ಬೈ ಎಣ್ಣೆ ನೆಪ್ಪೈ ಬೀರ ಕಟ್ಟೈ ನೇಮ ಏನಂತ ಕೊಡ್ಬೆ ಅಷ್ಟೇ ಹೆಚ್ಚಿಗೆ ಚಿತ್ರ ಬರ್ತಡು ಸಂತಿರ್ದಾರಿಡಿ ಕಟ್ಟು ನಕ್ಕರೇಡು ಈ ಮಣ್ಣಿಡಿ ಎಲ್ಲ ಒದಗಿಲ್ಲ ಬಿಟ್ರೆ ಅಂದ ಅಪ್ಪ ಉಂಜಿ ಕೊಟ್ಟರು ಮೂಚಿರ ಪಡೆಗದ ಹಾಂತಡ್ಕದ ಗುಟ್ಟ ಬರ್ತಲ್ಲ ನಿಖಲ ಧರ್ಮಚಾವೆಟ್ಲ ಒಂಜಿ ಪೊತ್ತುಡಿ ಅದನ್ನೆಲ್ಲ ಆತನ ಮಾಯಾನು ಮತ್ತೆ ಅವು ತಪ್ಪಣಗಂಚಿತ್ರಕಾರದ ಕಟ್ಟು ವರ್ಷ ಅಂತ ಮೆಚ್ಚಿ ಮತ್ತೊಂದು ಬರ್ತನಿಲ್ಲ ಅಂಡಲ್ಲ ಇನಿಗಾನಿಗೆ ಮುದಲು ಈನಿಗೆ ತರೆ ಪಂಪವನ್ನು ಬರ್ತನೆಯನ್ನ ಕಟ್ಟಿ ಮತ್ತೆ ಅಪ್ಪಗ ಗುತ್ತುಗು ಬಂಟಿ ಕಮಲಕ್ಕೆ ಬಾರೆ ಹಿಯತ್ರ ಮತ್ತೊಂದು ಬೈದನ ಕಟ್ಟು ಪ್ರಕಾರಡು ಮಾಯದ ಪಗರ್ಯಾದೆ ಮಾಯದ ಮರ್ಯಾದೆ ಈ ಮಣ್ಣಿಗೆ ಬಣ್ಣಾಗ ಒಲಿ ಬೆಂಗಾರಡೆ ಬದಿಗಿಂದಲ್ಲ ಹಂಚೆತ್ತೇನೆ ಉಂಜಿ ಪೊರ್ತುಡು ನೀರಿಗೂ ಯಾಗಾಯಿ ಗುತ್ತು ಅಂಡಲೆ ಗುತ್ತು ಭೂತಕಾಯದ ಪರಿಮಾಣದ ಮಣ್ಣು ಪಂಪ ಒಂದು பத்து நக்கலேக்கு ಇಂಬುದ ಸಾದಿನು ಮಣ್ಣಡು ಪೊರ್ಮಿ ನಕಲೇಕು ಪರಿಮಾಣದ ಸಾದಿ ಭೂತಕಾರಡು ಮಲ್ತೊಂದು ಬೈಕಿನ ಎನ್ನ ಕಟ್ಟು ಅದೇ ಈ ಬರ್ತರ ಅಂಚಿತ್ರ ಕುರ್ಕಾರ ಗುತ್ತು ಉಗ್ಗದ ಗುತ್ತು ಅಂಚೆನೆ ನಾಲು ಗುತ್ತುನು 14 ಗುತ್ತುನು ದುಮ್ಮುದಿ ಒಂದು ಅರ್ಕೆದ ಕಟ್ಟಿಡ ಅಂಚಿತ್ರ ಬರ್ಕೆಲ್ಲೆತ್ತು ಕೊಂಡಾಡ ಸತ್ಯ ಚೀಟಿಗೆ ಅಂಚಿತ್ರ ಬರ್ತರು ಮೈಲ ಮೂಲೆ ನಕ್ಲು ಪನ್ಪ ಒಂದು ಬತ್ತನೊಂಜಿ ಕಟ್ಟು ಈ ಬರ್ತಡ ಎನ್ನ ಕಪಡಾಂಚಿ ಬಾಲ್ ಬಂಡಾರ ಅವು ತಪ್ಪನಾಗ ಕೆತ್ತಿಂಚಿ ಬಂಡಾರ ಕೆತ್ತಿಂಚಿ ಬಂಡಾರಡೆನ್ನ ದೀಪ ಇಂಚಿ ಸುತ್ತಮುದ್ರಿಗೆ ಹತ್ತಿಂಚಿ ಕಲಶ ಉತ್ತೇಜಮಣ ದೇವರನ್ನು ದುಮ್ಮದಿ ಒಂದು ಮಾಲಿಂಗೇಶ್ವರ ದೇವರನ್ನು ದುಮ್ಮದಿ ಒಂದು ರಾಮೋಡು ಬಣ್ಣಗ ನಾಗದೇವರನ್ನು ದುಮ್ಮದಿ ಒಂದು ಕರೆಕಟ್ಟಿಗೆ ಭಕ್ತಿನ ಮುಟ್ಟಾದ ಭಕ್ತಿಗೆ ತಕ್ಕದಿನ ಸಾತಿ ಮತ್ತೊಂದು ವೈದ್ಯನ ಮಾಯಾನು ಅದೇ ಅವು ತಪ್ಪನಾಗ ಚಿತ್ರ ಬರ್ತಡು ಧರ್ಮದ ಅಧಿಕಾರನ ಪತ್ತೊಂದು ಧರ್ಮ ಪಂಪಿನ ಸೆರಂಗದ ಪತ್ತ ಒಂದು ಮಾಯಾ ಪಂಪಿನ ಚಿತ್ರ ಪಡ್ತರು ಎನ್ನ ಬಿಲಿನ ದುಂಬ ಒಂದು ಬಿಲ್ಚಂಡಿ ಪಂಪನ
ಕುದರನ ನಾಮಕ್ಕೆನು ಪಡೆವೊಂದು ಹಾ ಧರ್ಮದ ಭಾಗ್ಯನ ಗುರುಂದು ಬೈತನ ಯಾನ ಮಾಯ ಅದೇ ಹಾ ಅವು ತಪ್ಪನಾಗ ಹಾ ಅದ್ರನ್ನೇರೆ ಹಾ ಹಿಂಚ ಹಿತ್ತು ಕೊಲ್ಪು ಹಿತ್ತದಂಕು ವಿಷದೋಷ ಪಾಪ ಪುಣ್ಯ ಒಂದು ಕೊರತೆ ಉಣ್ಣ ಬಣ್ಣ ಅತುದುಪ್ಪುಗೆನಾ ಸ್ವಾಮಿ ಅಪ್ಪ ಪಿಲಿಚಾವಂಡಿ ಓ ವಾಕಾಲದ ಒಂಜಿ ಕರೆ ಮಣ್ಣ ವಾಕಾಲದ ದೈವನ ವಾಕಾಲದ ಒಂಜಿ ಕಲಸಕುಲ ಮನುಷ್ಯ ಮಾತ್ರ ಗುಂಜಲ್ ಮಲ್ಪರ ಸಾಧ್ಯ ಕಾಲಾದಿ ಕಟ್ಲದ ಸೇವೆನ ಅರ್ಪಣೆ ಮಲ್ಪಡು ಈ ಊರಿಗೂ ಗ್ರಾಮಗೂ ಕರೆಕ್ ಬರ್ಪನ ಮಾಜಿನ ದೇರುಡು ಪಿಲಿಚಾವಣಿನ ಪೊಲ್ಲುದು ಓಡು ಹುಲ್ಲುದು ನೇಮದು ಓಡು ಉಂದುದು ಒಂಜಿರೆ ಗಂಧ ಬತ್ತೋಡು ಮಲ್ತಿನ ಪೊರ್ತು ಈ ಪೊರ್ತುಳ್ಳ ಈ ನೆವನಗು ಬೋಡಾದಕ್ಕೇನು ವಿಷನಾಮೃತನ ಎಡ್ಡೆನ ಹಾಲ ಪೂರ್ವನಾಪುರನ ದುನ್ನನ ಬನ್ನನ ಹಿರಿಯ ಕುಲ ಮತಿದ್ದೇರು ಎಂಗ್ರಳ ಮತಿಪರ ಸಾಧ್ಯ ಕುಲಾಂಡಲ ಬಂಜಿದ ಜನನ ಬೇರಿದ ಮರಣ ಹೊಂದಂತೆ ಮಾನವೀರ ನಿಗುಲು ನಡದಾಂತಿ ವಜ್ರಕಾಯದ ಶಕ್ತಿಲು ಬಂಡಲ ತಪ್ಪ ಒಂದು ಬಿಲಿಚಾವುಂಡಿ ರಾಜ್ಯಕ್ಕೂ ಬೋನಗ ರಾಜ್ಯದ ದೈವ ಕರೆಕು ಬೋನಗ ಕರೆ ದೈವ ಗುತ್ತುಕು ಬೋನಗ ಗುತ್ತುದ ದೈವ ನಾನಾ ನಾಮಾಂಕಿತ ಧಾರಣ ಮಲ್ತೊಂದು ಬತ್ತರಲ್ಲ ಈ ಕರೆತ ಮಣ್ಣಡು ಬಿಲಿಚಾವುಂಡಿ ಅಪರೂಪದ ಶಕ್ತಿ ವಾಕಾಲುಡು ಗಜಮೂರ್ದು ಒಜಿಕರೆನ ಕಾತೊಂದುಲನ ಗೋಚರ ಮಲ್ಪರ ಸಾಧ್ಯ ಅಜಿತಿ ಕೊರಿಸಿಂಗಾರದ ನೇಮುಡು ಅನೇಕರದ ಹೆಚ್ಚಿ ಕಡಿಮೆ ದಶದೋಷಲಿ ಪರ್ಯಾವು ಪೂರ್ವೈತನಲ್ಲ ನಿನ್ನನೆ ನಮ್ಮನು ಅಪೂರ್ವೈತಲ್ಲ ನಿನ್ನೆ ನಮ್ಮನು ಹಿರಿಯಾಕಲ ಕಟ್ಟದಾನ ಕೆಂಡ ಪೂರ್ವ ಭರತ್ ನಿಗಬ್ಬಂದ ಹೊಸತು ತೋಡಂದೆ ವಿಷಯತ್ತಂದ ಗರುಡನ ಬಾಯಿ ಪಡೆದು ಅಮೃತೋನಿಗೆ ಒಂಜಿ ಕರೆಗೆ ಪಾಡ್ಪಾತ್ ಕೊಟ್ಟು ಮೇಲುಕಾಲುಳ್ಳ ಈ ಮಣ್ಣು ಪರಿಮಳದ ಮಣ್ಣು ಒಂಜಿ ಕರೆಯನ್ನು ತುಂಬುತ್ತಿ ಒಂದು ಅವರ ತಕ್ಕ ಬೇಲಿನ ದೇವೆಲ್ಲ ಇಲ್ಲ ಪುರುಡು ಮಲ್ಪಾತ್ ಕೊಡ್ತಾಡಾತು ಎಂಗಳ ಭಕ್ತಿದ ಪ್ರಾರ್ಥನೆ ಅದ್ರನ್ನೇರೆ ಕಾರ್ಯ ಕುಂಜಿ ಕಾರಣ ಕೊಡಿಗೆ ಕಾರಣದಂತೆ ಕಾರ್ಯ ಕೂಡುದು ಬರ್ಪುಜಿಗೆ ಸತ್ಯ ಮರಣ ಕುಂಜಿ ನೆವನ ಕೊಡ್ಗೆ ನೆವನದಂತೆ ಮರಣ ಬರ್ಪುಜಿಗೆ ಅಂದಾಯ್ತು ಅದೇ ಅಪ್ಪಗ ಈ ಬರ್ತದ ಪ್ರಕಾರ ಅಂಚಿತ್ರ ಬರ್ತರು ನಿಕಲು 100 ಪಾಲು ಗುತ್ತುಮಡಾಸನ ಅಂಚಿತ್ರಕರ ಕರೆ ಕಟ್ಟನ ಮತ ಸೇರ ಒಂದು ಭಕ್ತಿಡೆ ಒಂಜಿ ಬರ್ತೋಡು ಎಂಕಲು ಒಂಜಿ ಬೆನ್ನದ ಬತ್ತನ್ನಂಡ ಅಂಚಿತ್ರ ಬರ್ತರು ಒಂಜಿ ಪುಟ್ಟಿಟ್ಟು ಕರೆ ಕಟ್ಟಡು ಬಿಂಚಂಡಿಗೆ ಎಂಕಲು ಪಾಡಿ ಅನ್ನಂಡ ಸಂಪದ ಕಾಲಿನ ಬೀಜಾವೇ ಪಂಪ ಒಂದು ಬತ್ತದ ಒಂಜಿ ಕೊಟ್ಟು ಇನಿ ಮುಟ್ಟ ಅಂಚಿತ್ರ ಬರ್ತಡು ಏರು ಬತ್ತದ ಈ ಮಣ್ಣಿನ ಬತ್ತದ ಸಂಪದ ಗಾಲಿ ಬಿಲ್ಚಂಡಿ ಬೀಜವೆಂದು ಪಂತನ ಸಂಪದ ಗಾಲಿನೇ ಬೀಜ ಒಂದು ಬತ್ತದ ಈ ಮಣ್ಣಿನ ಚಿತ್ತನ ಹೊರ್ತುಡು ಯಾನ್ ಇಂಚಲ ಮಲ್ತಂಡ ಪೊರ್ಬೆ ಪಂಪುರ ವಿಚಾರ ಮಲ್ತನ ನಾಂಡ ಯಾನ್ನ ಎನ್ನ ಮರಿಲ್ನ ಪತ್ತು ಅಕಲ್ನೊಟ್ಟಿಗೆ ಯಾರು ಪೊರ್ಮುತನ ದೈವ ಯಾನ್ ಅದೇ ಅಪ್ಪಗ ಬಿಲ್ಚಂಡೆ ಕಾ ನೆವನುಗು ಮಾತ್ರಕ್ಕೇನು ವಿಷಾಮೂರ್ತ ಪಾಪ ಪುಣ್ಯ ಕುಂದು ಕೊರತೆ ದುಣ್ಣ ಬಣ್ಣ ಅಪ್ಪಗ ನಿಕ್ಲೆಗೆ ವಿಷಾಮೂರ್ತ ಪಂಪಿರ ನಿಕ್ಲೆಗೆ ಇಜ್ಜಿ ಅಪ್ಪಗ ಒಂಜಿ ಕೊಡ್ತುಡು ನಿಕ್ಲೆಗೆ ಮರಣದಾಂತಿ ದೈವಳು ಎಂಕ್ಲೆಗೆ ಮರಣ ಉಂಡು ಪಂಪುರ ನಿಕುಲು ಮಾನವ ಜನ್ಮ ಅದೇ ಅಪ್ಪಗ ಮಾನವ ಜನ್ಮ ನಿಕುಲು ಅದೇ ಕೋಯರಿಂದ ಅಂಡಲ ಎಂಕ್ಲೆಗೆ ಅಂಚನೆ ಸೂರ್ಯಚಂದ್ರೆಗೆ ಅಂಚಿತ್ರ ಕೊಡ್ತುಡು ಅಡಿಮೇಲಾನಾಗ ಎಂಕ್ಲೆಗಳ ಮರಣ ಪಂಪಿನ ಒಂಜಿ ಕೊಡ್ತುಡು ಉಂಡು ಅದೇ ಅಪ್ಪಗಯೇ ಪಡ್ತುಡು ಮಿತ್ತು ಕೊಲ್ಪು ತಿಟ್ಟುದಂಕ ವಿಷದೋಷ ಪಾಪ ಪುಣ್ಯ ಕೊಂದು ಕೊರತೆ ದುನ್ನ ಬಣ್ಣ ಬದುಕಿತ್ತಿನ ನಡಲ ಆವರ್ತಕ್ಕನ ಬೇರೆನೇ ಪಿಲ್ಚಂಡೆ ಎಡ್ಡೆಡಿ ಎತ್ತಲ ಕರಿಟ್ಟು ಬುದ್ಧಿನ ಪುಟ್ಟಲ ಎಡ್ಡೆ ಮಲ್ಪದು ಕೊಡ್ಲ ಅಂಚೆನೆ ಗುತ್ತುಲ್ನ ಎಡ್ಡೆ ಮಲ್ಪುಲ ನಿನ್ನ ಆಪ ಆಪನ ಕಟ್ಲೇನು ಕೊಡ್ಲುಡು ಮಲ್ಪಾದು ಕೊಡ್ಲ ಪಿಲ್ಚಂಡೆ ಪನ್ಪುನ ನಿಕ್ಕಿನ ಮದಿಪು ಅದೇ ಮದಿಪುನ ಉಲ್ಲಂಘನೆ ಮಲ್ಪಂದೆ ಧರ್ಮದ ವಾಕ್ಯನು ಕೊರ್ದು ಧರ್ಮ ದೈವ ತರೆದಿರ್ತ ಮೆರಪ ಒಂದುಲ್ಲೆಗೆ ಪನ್ಪ ಅದು ಕೊರ್ತೆ ದೋಷ ಬರ್ರಪ್ಪಣೆ ಮಾಯ ಕೀರ್ತಿ ಬರ ಗುತ್ತುನು ತುಂಬುದಿ ಒಂದು ಅಂಚೆನೆ ಕಮಿಟಿನ ತುಂಬುದಿ ಒಂದು ಗುತ್ತುಗ ಬಂಟೆ ಕಮ್ಮದಾಗ ಬಾರೆ ಹಿರಿಯಕಲ್ ಮತ್ತೊಂದು ಬೈದಿನ ಕಟ್ಟು ಪ್ರಕಾರ ಹರಸೊಳಗೆ ಚಿತ್ರ ಪಡ್ತುಡಿಯ ಅಂಡಾಲ ಗುತ್ತುಡ್ದು ಬತ್ತದ ಭದ್ರಾವಳಿ ಮುಡಿ ಉತ್ತರಂಬಲಿ ಮತ್ತೊಂದು ವೈದ್ಯನ ಅಂಡಲ ಎಂಗು ಕೊರೊಂದು ವೈದ್ಯನ ಅಂಡಲ ಎನ್ನ ಅಂಚಿತ್ನ ಪಡ್ತರು ಕಮ್ಮಲ್ದಡಿ ಆದ ಯಾನ ಚಾವಡ್ದೆ ನೇಮ ಯಾನ ಮಾಯ ಗತ್ತೊಂದು ವೈದ್ಯನ ಪಡ್ತು ಅದೇ ಚೆಟ್ಟಿವಲ ಅವು ತಪ್ಪನ ಅಂಚಿತ್ರ ಪಡ್ತುಡು ಮಂಗು ಸೈಂತಿಲ್ಲ ಧರ್ಮ ಚಾವಡ್ದ ಯಾನ ಮಂಗುನ ಸಂತೋರಣ ಯಾನ ಪಡ್ತನ ಮಾಯ ಯಾನ ಅಪ್ಪಗ ಏ ಪಡ್ತನ ಅಂಚಿತ್ರ ಪಡ್ತುಡು ಕಾಲದ್ದ ಕಟ್ಟು ವರ್ಷದ ಮೆಚ್ಚಿನಿಗಳು ಮತ್ತೊಂದು ಬರ್ತಾರನ್ನ ಅಂಡಲ ಗುತ್ತುಲಿಗೆ ಏನೊಂದು ಬರ್ಪನ ಗಲಿಗೆ ಕಮಿಟಿಗೆ ಏನ ಒಂಜಿ ಬರ್ತು ಇಂಚ ಎತ್ತದ ಪಾಲು ಚಪ್ಪೆಲ್ದ ಪಾಲು ಈ ಮಣ್ಣಿಗೆ ಒದಗಿಡು ಬರುಗೇನ ಇಲ್ಲಿ ಚಾವಂಡಿ ಓ ವಿಧ ವಿಧಟ್ಟು ಬರ್ತದ ಕೇಂಡಲ ಗುತ್ತದ ಮಣ್ಣಿಡಲ್ಲ ಅಥವಾ ಸಮಿತಿದ ಕ್ರೀಡನ ಒಂಜಿ ಕರೆತದ ಕಣದ ಆದ ಕೇಂಡ ಭಕ್ತಿ ಉಂಡು ಅಕ್ಲಡ ನಿನ್ನ ಶಕ್ತಿ ಉಂಡು ಅಂಜಿಟಿ ಪೊಡ್ತುಡು ಕಲಿಯುಗ ಒಂಜಿಗೆ ಅಜಿಪ ಕಲಿಗೆಡು ಕಾಲು ಭಾಗದ ವಿಷ ಬಾಧಿತ್ತೆ ಪರ ಯಾವ ಅಂಜಿತಿ ವಿಷಯ ಇತ್ತಂದಲ್ಲ ಗುತ್ತದಂಚಿದ ಮಣ್ಣದ ಹಿರಿಯಾಕನ ಧರ್ಮವನ್ನು ಪತ್ತಲ್ಲ ಸಮಿತಿದ ಭಕ್ತಿದಂಚಿದಲ್ಲ ಒಂಜಿ ಕರೆತ್ತ ಮೆಗ್ಗೆ ಬಲೆ ಅಪ್ಪೆ ಬಾಲೆ ತಗದಂಗಡಿ ತಮ್ಮಲರುತ್ತ ಒಂಜಿ ರಾಶಿದ ಭಕ್ತಿದಂಚಿತು ಒಂದು ಆ ವಿಷನು ಅರ್ಥದ ಅಮೃತನು ಕೂಡುಪಾಡಾದು ಈ ಕರೆಗೆ ಬರ್ಪನಂಚಿನ ಮಾರಿನ ದೂರ ಮಲ್ತು ಕೊರ್ದು ಈ ಕರೆನ ಭೂತ ಬಿತ್ತದ ಕಾತು ಕೊರ್ತೋಡ ಆತೊಂದು ಗುತ್ತದ ಮಣ್ಣಿಡ್ದಲ ಸಮಿತಿದಾಗಲಿಡ್ದಲ ಒಂಜಿ ಕರೆತದಾಗಲ ಭಕ್ತಿದ ಪ್ರಾರ್ಥನೆ ಅತಿ ಅವಡು
ಗುತ್ತುಗಮಂಟೆ ಗಮಲಕ ಬಾರೆ ಹಿರಿಯಕ್ಕಲು ಮಲ್ತೊಂದು ಬೈದಿನ ಕಟ್ಟಿ ಪ್ರಕಾರದ ಮಲ್ತೊಂದು ಭಕ್ತನ ನಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ನಾಗಗೆ ನಾಗಮಂಡಲ ಎಂಕಿಲೆಗೆ ಸೇರಿ ಒಲಿ ಕಡ್ತದ ಅಂಚಿತ್ರ ಪೊರ್ತರು ದೊಂಪ ಬಾಡ್ದ ದೊಂಪದ ಬಲಿ ಅಂಚಿತ್ನ ಪೊರ್ತರು ಗಡುಕು ಬೋದು ಮಾರಿಗೆ ತರಗರೊಂದು ಬೈತಿನ ಯಾನು ಮಾಯ ಅದೇ ಊಟ ಮಾರಿ ಕಲೆ ಒಂದು ಭಕ್ತನ ಕಟ್ಟು ಸತ್ಯ ಒಯ್ಗಾರಡ ಅಂಚಿತ್ರ ಲೆಕ್ಕಾಚಾರ ಅಂಚಿತ್ರ ಪೊರ್ತರು ಊರುದ್ದ ಮಾರಿಗೆ ತರ ಕೊಂದಿ ಭಕ್ತನಲ್ಲಿ ಸೋಮನತ್ತೇವಿರ ಮಲ್ಲೆ ಬೋಡಾಪನ ತೀರ್ಮಾನ ಕೊಡ್ದು ಬೋಡಾಪನ ಕಟ್ಟೆ ಮಲ್ತದ ಆನಿಗೆ ಮಲ್ತೊಂದು ಬೈತನ ಕೊಡ್ತು ಅಪಗಣಿಕಲನಿ ಅಡ್ಡೆ ಮಲ್ಪೆ ಎಡ್ಡೆಡು ಉಂತಾವೆ ಒಂಜಿ ಕಾಲೋಡು ಪಂತನ ಪೊರ್ತುಡು ಎಡ್ಡೆ ಮಲ್ಪ ಒಂದು ಭತ್ತ ಎಂಕುಡು ಅದೇ ಅಪಗ ಈ ಪೊರ್ತುಡು ಗುತ್ತುಡು ಅಂಚಿತ್ರ ಪೊರ್ತುಡು ಕರೆ ಕಟ್ಟನು ಎಟ್ಟದ ಪಾಲ್ಡು ನಿಕ್ಲೇನು ಉಂತಾದು ಜಪ್ಪೆಲ್ದ ಪಾಲ್ಡು ಯಾನು ಉಂತುದು ಆವರ್ತಕ್ಕಂದ್ರ ಬೇಲೇನು ನಿಖಲ ಕೈಟ್ಯಾನ ಮಾಯ ಪೊರ್ಲುಡಿ ಆ ಮಾಯ ಮಲ್ಪ ಅವಡು ಮಾಯದ ಗಡಿக்கு ಜೋಗದ ಗಂಧದಿ ಓಣುವೆ ಕರ್ತುಲೆಗೆ ಕಪ್ರೋಲ್ಯ ಸೂಡಿದ ಬಿಂಗಾರ ಗಂಧ ಸೂಡಿ ಅನುಬಂಪೆ ನಿಖಲೆಗೆ ಬೋಡಾಪನ ಗುತ್ತು ಗುತ್ತುಗು ಜಾಗೆ ಜಾಗೆಗೆ ನಿಖಲೆಗೆ ನಮ್ಮಿಗೆ ಅನುಮಲ್ ಪೂರ ಕಟ್ಲ ಕಪ್ರೋಲಿ ಅವಡೆ ಕರ್ತುಲೆಗೆ ಅಂಚಿತ್ನ ಪೊರ್ತರು ಗುತ್ತು ಮಡಾಸನ್ನು ದುಮ್ಮುದೀವು ನಾಳೆ ಬರ್ಕೆ 14 ಬರ್ಕೆಯನ್ನು ದುಮ್ಮುದೀವು ಒಂದು ಅವ್ವ ಪಂಪನ ಕಟ್ಟಗಟ್ಲೆ ಉಂಡು ಕಟ್ಟಣ ಗುರ್ತನ ದೀವ ಯಾನ ಹತ್ತು ಬಿಲ್ಚಂಡಿ ಕುತ್ತ ಮುತ್ರಾಲ ಪಟ್ಟು ವಾ ದೀವದಲ ನಿಕಲು ಕಟ್ಟ ತತ್ತದ ಬಾಯರನ್ನ ಯಾನ ಗುರ್ತನ ದೀವ ಯಾನ ಅಪಗ ಮಾಯದ ಗಡಿக்கு ಜೋಗದ ಗಂಧ ದೀವನುವೆ ಆವರ್ತಕನ್ನ ಬೇಲಿನ ಮಾಯ ಮನೆ ಮೆಚ್ಚಾವಂಗ ಪೂರ ಕಟ್ಲ ನೀರ್ ಮೈಗೆ ನೀರಿಗೆ ಕಪ್ರೋಲಿ ಅವಕ್ಕ ಅದೇ ಕಪ್ರೋಲಿ ಕಪ್ರೋಲಿ ಉಂಟು ಕಪ್ರೋಲಿ ಅವಡು ಒಟ್ರೆ ಅರಸುಲೆಗೆ ನೂಲು ಪಾಲಗು ಬಾಮಾತರೆಗಳಿಗೆ ಒಂದು ಸಣ್ಣ ಕಪ್ರೋಲ್ಯ ಮಾಂತೇರಿಗೆಲ್ಲ ಪತ್ತರ ಎಜ್ಜಿ ಕರ್ತುಲೆಗೆ ಕಪ್ರೋಲ್ಯ ಪಂಡದು ಕಜ್ಜ ನೋಡಿಪಾವೆ ಕರ್ತುಲೆಗೆ ಕಪ್ರೋಲ್ಯ ಪಂಡದು ಕಜ್ಜ ನೋಡಿಪಾವೆ ಕರ್ತುಲೆಗೆ ಕಪ್ರೋಲ್ಯ ಪಂಡದು ಕಜ್ಜ ನೋಡಿಪಾವೆ ಪಿಂಗಾರದ ಮೂಸತ್ ದಿಂಜ ಬರ ದಿಂಜ ಸೂಡಿದ ಪಿಂಗಾರೋಗ ಧರ್ಮದೇವ ತರದೆತ್ತು ಮೇಲೆ ಪನ್ನುಲ್ಲಿಗೆ ಮಲ್ಪ ಆದ್ ಕೊಡ್ತೇವೆ ಸೂಡಿದ ಪಿಂಗಾರೋಗ ಧರ್ಮದೇವ ತರದೆತ್ತು ಮೇಲೆ ಪನ್ನುಲ್ಲಿಗೆ ಮಲ್ಪ ಆದ್ ಕೊಡ್ತೇವೆ ಸೂಡಿದ ಪಿಂಗಾರೋಗ ಧರ್ಮದೇವ ತರದೆತ್ತು ಮೇಲೆ ಪನ್ನುಲ್ಲಿಗೆ ಮಲ್ಪ ಆದ್ ಕೊಡ್ತೇವೆ ಗಂಧ ಸೂಡಿದ ಒಂದು ಬರ್ಕೆ ಅವಡು ಬರ್ಕೆದ ಕಟ್ಟು ಅತ ಅಪಕ ಬರ್ಕೆದ ಕಟ್ಟು ಸೂಡಿದ ಗಂಧ ಪಂಪ ಒಂದು ಪತ್ರ ನಿಕಲ ಅಧಿಕಾರದ ಚಾವಡಿ ಮೆರಪ ಒಂದು ಅಪಕೀರ್ತಿ ಒಂಜಿ ಪೂರ ನಿಲಕನೆ ಅಂತಾರದ ಅಂತಿಲಕ ಧರ್ಮದೇವ ಕಾತೊಂಡಿ ಪಂಪ ಆದ್ಬಿಡ್ರೆ ಹಸ್ರಣ್ಣರ ನಿಕಲಿಗೆ ಜಾಗೆ ಜಾಗೆ ದಕ್ಕಲಿಗೆ ಅಂಚಿತ್ನ ಪುರ್ತು ಪಿಂಗಾರದ ಬುರ್ಪ ಪಟ್ಟಾಲದ ಗಂಧ ಕಟ್ಲೆ ಮತ್ತೊಂದು ಬೈದಿನ ಪುರ್ತು ಈ ಪುರ್ತರು ಅನುಬಂಪೆ ಕಟ್ಟಿತ್ತಿಲ ಕಮಾಯ ನಡ್ಕೊಂಡು ಬರ್ತೆ ಮನಿ ಬರಡು ఉద్యముద్రాల పట్టుడు ఇన్నాల పట్టుడు అంచిత్న పొట్టుడు మాన్నాడ అధికారుడు ధర్మదేవ కొడమన్నాయ ఉంచి పొట్టుడు కుదిరేద పిల్లి ఆడుకోండల యాన మాయద పిల్లి పడిపోయింది బత్తన ఇంకల్న కట్టు ఉంచి మోనేకి రట్టి కణ్ ఇత్తిలాక నాగర గట్టేడి ఇంకులు అతే అప్పక జోడు గట్టే పడిపోయింది బత్తు ఆకలి దుమ్ము బత్తేరు అన్నల యాను సారి డౌలు పిచ్చండి కడ పోతున్న బరిటి వైద్యం పండన్న అన్నల ఇని ముట్ట గుత్తు గుత్తుడు జాగే జాగేడి అన్న నెలాతన యాన మాయ అదే ఈ పొర్తుడి రోల్ కొండల యానంద మన్పినదా లజ్జి ಸರ್ವದ ದೈವದ ದೇವೇರ್ಲ ಮಲ್ಪೈರಡ ಮಾತ್ರ ಯಾನ ನೂರು ಪಾಲನ್ನಂಡಲ ಹಾಂಕರ ಹಾಡಂಬರ ಎರಡಜ್ಜಿ ನಿಕುಲು ಮಲ್ಪೈರಂದಾಂಡ ಯಾನ ಮಲ್ಪೆ ಪನ್ಪರೆ ಒಂಜಿ ವಿಚಾರ ಉಂಡು ಅತಿ ಮನೆ ಮೆಚ್ಚಿದುಲ್ಲೆ ಭಕ್ತಿ ಎರಡ ಉಂಡು ಶಕ್ತಿನು ಕೊಡ್ತೆ ದೋಷದ ತಿಲಕ ಧರ್ಮದೇವ ತರದೆಪ್ಪಿ ಮೆರೆಪ ನುಲ್ಲೆಗೆ ಮಲ್ಪ ಬಟ್ರೆ ಒಂಜಿ ರೂಪೋಡಿ ಯಾನ ಮಾಯದ ಬಿಲಿಯಾದ ಧರ್ಮ ಚಾವಟಿ ನಿಕಲ್ನ ಮೂಲ ಸಾನುಡಿತ್ತಿನ ಯಾನ ಮಾಯ ಅಂದೇ ಧರ್ಮ ಚಾವಡಿನ ಕಟ್ಟಿದ ಯಾನ ಬಟ್ಟಿದ ಬಲಿನೇ ಮಲನಿಕೆಲ್ಲ ಕೈಟ್ಯಾನ ಮಾಯದೆ ತೊಂದು ಬೈದೆ ಅಪ್ಪಗ ನನಗೂ ನಂಚೇನೆ ಅಂತ ಬೇಲೆ ಅವರೊಂದು ಪಿಂಚಂಡಿ ನಿನ್ನ ಪೊರ್ಲು ಎಂಕಲು ತೂವೋಡು ಎಂಕಲ್ನ ಪೊರ್ಲು ಈ ತೂವೋಡು ನೀನು ಐನಾತಿ ಬೇಗ ಎಂಕಲ್ನ ಕೈಟ್ ನೂಲು ಪಾಲ್ದ ಕೈಟ್ ಎಡ್ಡಿಡಿ ಎತ್ತಲಾ ಪಂಪನ ಆಸೆ ಉಂಟು
ಅತಿ ಅವಡು ಪೊರ್ತುಂಡು ಸಂದರ್ಭಂಡು ಪಣರ ಉಂಜಿ ಕಾಲಗೆ ಊಟ್ಯರ ಉಂಜಿ ಕಾಲಗೆ ಅಪಗ ಪೊರ್ತು ಸಂದರ್ಭ ಒದಗಾದ ಕೊರ್ದು ಆವರ್ತಕ್ಕಂದಿನ ಬೇಲಿನ ಮಾಯಾ ಧರ್ಮದ ವಾಕ್ಯನ ಪತ್ತದ ಹಿರೇ ಕೈಟ್ ಮಲ್ಪ ಒಂದು ಎಟ್ಟೆ ರೀತಿ ಧರ್ಮ ದೈವ ತರದೆತ್ತು ಮೆರಪ ಅನ್ನುಲ್ಲೇಗೆ ಬರ್ಪ ಹಾ ಗುತ್ತುಗು ನಾನು ಎಲ್ಲ ಪರವಾದಾಗಲಿತ್ತಿನ ಗುತ್ತುಗಾಗಿತ್ತು ಕೊಡ್ಲಿ ಕಾರ್ಯಕ್ರಮ ಬಲೆ ಅಂಚೆ ನಿಖಲ ಕರೆಕ್ಟ್ ಬೈದ್ರಕ್ಕಲ್ಲ ನಿಖಲ ಲೆಕ್ಕ ಲಿತ್ತು ಕೊಡ್ಲಿ ಕಟ್ಟ ತಪ್ಪಾರ ಬಿಡುಚ್ಚಿ ಎಲ್ಲ ಗುರ್ಕಾರ ಗುತ್ತದ ಸಾನದ ಬೇಲೆಯನ್ನು ಮಾತಾಡ ಜವಾಬ್ದಾರ ಅವೇನೆಲ್ಲ ಅರಡ ಕೈಟ್ పొల్లుడు మల్ప ಅದು ಇನ್ನ ಸಾನಲ పొల్లు పొల్కే ఆవిడు అరేగల ఎడ్డ ಅವಡು ಸುರುಕೆ ಬಂತೆ ಗೋಡ ಅಪ್ಪನ ವಿಚಾರ ನಾವು ಕೊಡ್ತೆ ಸರಿ ಓಯಿ ಕಾಲುಡು ನಿಖಲ ಅಂಚಿತ್ರ ಕೊಡ್ತಾರೆ ಎಡ್ಡೆ ಮನಸ್ಸು ನಿಖಲೆಗೆ ಈ ಮನ್ನಡಿ ಅನ್ನು ಕೊತ್ತು ಪರಂದನಕ್ಲೆ ನೀ ಮನ್ನಡಿ ಬರ್ಪಾಯ ನಾನನ್ಪಾರೆ ಅಂದಾಯ ಅದೇ ಇದ್ದಂಚಿತ್ರ ಕೊಡ್ತಾರೆ ಕಲಂಕಿ ನೀರು ದೆತ್ತ ದಕ್ಕುವ ಎಡ್ಡೆ ನೀರಿನ ಕೊರಪೆ ಅಂತ ಒಂಜಿ ಕಾಲೋಡು ಬಂಡೆ ಎಡ್ಡೆ ನೀರಿನ ಕೊರೊಂದು ಬತ್ತೆ ಗುತ್ತುದ ಬೋಡ ಅಪ್ಪನ ವಿಚಾರಡು ನಿಖಲೇನು ಎಡ್ಡೆ ಮಲ್ಪೆ ಪಂಪಿನ ಒಂಜಿ ತೀರ್ಮಾನ ಬತ್ತೆ ಸೊಮನತ್ತೇವೆರಡು ದುಮ್ಮುದಿ ಒಂದು ಈ ಮನ್ನಡು ಭೂತಕಾಯರದ ಮನ್ನಡು ನಿಖಲೇನು ಗುತ್ತುನು ದುಮ್ಮುದಿ ಒಂದು ನಾಗನ ಮಿತ್ತ ದೀಪನ ಪುರ್ಪ ಐನು ದೆತ್ತದ ನೀರೆಡ ಕೊರಿಯೆ ಎಡ್ಡಿನೇ ಬತ್ತನ ನಿಖಲು ಇನಿ ಎಂಕ್ಲಿಗೆ ನೇಮ ಕೊನ್ನೆ ಲೆಕ್ಕಾಚಾರಡು ಎಲ್ಲ ಅಂಚಿತ್ರ ಪುಟ್ಟ ಅಡಿ ಪಂಚಾಂಗ ಮೇಲು ಪಂಚಾಂಗ ದೆತ್ತದಿ ಬಾಳುಳ್ಳಿ ಕುಳ್ಳ ಇರಂದಲ್ಲ ಎಲ್ಲಂಜಿ ಮುಟ್ಟ ನಿಖಲ್ನ ಬೇಲೇನು ಮಲ್ಪುಣಕ್ಲೆಡ್ ಪತ್ತಿನ ಗುತ್ತು ಬರ್ಕೆಯನ್ನು ಪತ್ತಿನ ಕರೆ ಕಟ್ಟಡ ಸಮೇತರ ನಿಖಲೇಡ್ ಎಡ್ಡೆ ಮಲ್ಪಾವೆ ಎಡ್ಡೆಡಿ ಎತ್ತಾವೆ ಪಂಪು ವಾಕ್ಯನ ಪುರೊಂದು ಬತ್ತೆ ಕಗ್ಗಾರದಿಚ್ಚು ಮತ್ತೆ ಧರ್ಮದ ಪ್ರಸಾದ ಕೊಡ್ತಾನೆ ಧರ್ಮದ ವಿಚಾರನು ಕೊರಿಯೆ ಸತ್ಯ ಮುಂದೇನು ಅಂಚೆನೆ ಧರ್ಮದ ಇಂಚ ವಿಚಾರ ಕುರ್ಪೋನು ಕೊರಿಯೆ ಅಂಚೆನೆ ಚಾಕಿರ್ದಕ್ಲೆಡ್ ಪತ್ತಿನ ಐಟೆ ಪರ ಊರುದ ಪತ್ತಿನ ಅಗಪುನಕ್ಲೆಡ್ ಪತ್ತಿನ ಧರ್ಮೋಡು ನಡಪುಲಿ ಧರ್ಮ ತತ್ತದೆ ಪೋಡಿ ನಿಖಲೆಗೆ ಬೋಡ ಪುನ ಜೋಡಣೆ ಮಲ್ತದು ದೈವದ ಕಟ್ಟಡು ಇಂಚಿತ್ತನ ಪೊರ್ತುಡು ಈತ ಪಣವ ಆಪುಂಡು ಐದು ಅರ್ಧ ಪಾಲಿಡು ಎಂಕ್ ಏತ ಸಾಧ್ಯ ಉಂಡು ಆತೆಟ್ಟು ಪಿಲ್ಚಂಡಿನ ಎನ್ನನೇ ದೈವ ಪಂಪಿನ ದುಮ್ಮುದಿ ಇದು ನಿಖಲೆಗೆ ಬುಧರ ಬಂದು ಕೊಡ್ತು ನಂಜಿ ಮಾನವಿ ಅವಾಗ ನನಗುಣ ಅಂಚೇನೆ ಹೋಯ್ನಲ್ಪ ಬತ್ತನಪ್ಪ ಎನರ್ದ ಮಲ್ಲ ಅಂಚಿತ್ತನ ಪೊರ್ತುಡು ಸರ್ವಶಕ್ತಿನ ಇರ್ನ ಕೈಟ್ ಬೇಲೆ ಮಲ್ಪ ಒಂದು ಮಂಡೇಡು ತುಂಬರ ತೀರನ್ನ ಬೇಲೆ ಎನ್ನ ಮಂಡೇಡ ಅಗುರಾದಿ ಎಂಕ್ ಪಿಲ್ಚಂಡಿ ಮಲ್ಪಯಗೆ ಪಂಪಂಡಯವತ್ತ ಮಾಯ ಮಲ್ಪವೇ ಪಣ್ಯ ಪಾತರ ಬಲಿಪವೇ ದೋಷದಾಂತಿರಕ ಮಾಯ ಖಂಡಿತ ಅದು ಮಾಯ ಕಾಪು ಬಾರ್ದಲ್ಲಿ ವಿಜಯರ ಉಲ್ಲೆರತ್ತ ಮಾರಿ ಗೊತ್ತು ಅವಡು ಬಿಟ್ಟುವಲ್ಲ ಒಂಜಿ ಬರ್ತರು ಧರ್ಮದೈವ ಕೊಡಮಂದೆ ನಿಖಲ್ನಕ್ಕೆ ಜಾಗೇಡಿ ಇತ್ತೇನೆ ಅನ್ನಲ್ಲ ಪ್ರತಿ ಒಂಜಿ ಧರ್ಮದೇವ ಕೊಡಮಂದೆ ಎಂಕ್ಲೆಗೆ ಮಲ್ಲೆ ಪಂಪುನಂಜಿ ಗ್ರಾಮ ಮಲ್ತೊಂದು ಬತ್ತನ ಕಟ್ಟೆ ಅಪಕ ಈ ಕೊರ್ತುಡು ಕೊರ್ಪಿನ ಅನುನು ನೂಲ್ತಾತ ಕೊರತೆ ಬಾರದಾತ ನುತ್ತೆ ಬರದಿರಕ ಧರ್ಮದೈವ ತರದೆಟ್ಟು ಬರಪ್ಪ ಅನ್ನುಲ್ಲಿಗೆ ಬಂಪ ಬಲಿ ಸತ್ಯನು ಕೈ ಕೂಡ ಅಮೂರ್ತದ ಕಲಶಾದ ನಿಖಲು ಬತ್ತನ ಐಟ ಹೋಯ್ನಲ್ಪ ಬತ್ತನಲ್ಪ ಧರ್ಮದ ವಾಕ್ಯನ ಕೊರ್ದು ಮಾಯ ಮೆರಪ್ಪ ಅನ್ನುಲ್ಲಿಗೆ ಬಂಪ ಅವಡು ನಿಖಿಲ್ ಜಾಗೆ ಪ್ರಕಾರ ಗುತ್ತು ಮಡಾಸ್ತಾನ ನಿಖಲು ಪತ್ತದ ಗಂಧನ ಪತ್ತದ ಮುಂಡೋಗ ಪರಿಮಾಲ ಪುಟ್ಟ ಇರ ನಳಲ ಧರ್ಮದೈವ ತರದೆಟ್ಟು ಮನೆ ಪನ್ನುಲ್ಲಿಗೆ ಬಂಪ ಏತ್ಮಲ್ಲ ದೋಷ ದೋಷಗಳು ಪರಿಹಾರ ಮತ್ತು ಕೊರದು ಆವರ್ತಕನ್ನ ಬೇಲೆ ಮಾಯ ಮೆರೆ ಪನ್ನುಲ್ಲಿಗೆ ಬಂಪ ಅವಡು ನಿಖಿಲಿನ ಚಿತ್ರ ಮಂತ್ರ ಕರ ಕಟ್ಟ ನಿಖಿಲಿ ಮೈಮಣ್ಣು ಹೊರ್ಮೋನ್ ಬರ್ತಾರಲ್ಲ ಪುಣ್ಯದ ಪೊಲೊಂದು ಪಿಲ್ಚಂಡಿ ಕೊರುದೇ ಪನ್ಪುರ ನಿಖಿಲಿನ ಆಸೆಗೆ ಮೋಸ ಒಂದು ಲೆಕ್ಕ ಇಂಚಿನ ಮತ ಈ ಮಣ್ಣು ಎನ್ನುದು ಈಗ ಕೋಪರ ಐ ನೀನು ನೆಟ್ಟೆ ಮಲ್ಪಾದ ಗೊತ್ತು ಧರ್ಮದೇವ ಕಾತೊಂಡಿಗೆ ಬಂಪ ಅವಡು ಅಸಂಡರ ಯಾನಂದ ಪಂಪಿನ ದಾಲಜ್ಜಿ ಸಾವಿರ ಮರ ಆಪುನೇ ಕುಡಿ ಮರ ಅಂದ ಏರಿ ಒಂಜಿಗೆ ಬಿಟ್ಟು ಬಂಡೇರಿಂದಾಂಡಲ ಈಕೆ ಬಿಟ್ಟು ಬಿಡ್ದು ನಂಗೆ ಎಂಕ್ ಮಾಂತಲ ನಾಲ್ಕಮ್ಮಲ ಉಂಜೆ ಪಂಪುನ ಈ ಅಂಕಿತ್ನ ಪುಟ್ಟುಡು ಈ ಮಾನವೇ ಈ ಮನ್ನಡಿ ಬೇಲೆ ಮಲ್ತೊಂದು ಯಾನ ದೈವಗುಲ ದೇವಿರೆಗುಲ ಸರಿಯಾದ ಯಾನ ಬೇಲೆ ಮಲ್ತೊಂದು ಉಪ್ಪೆ ಅಪಗ ಪಂಪುನಕ್ಲು ಮಸ್ತ್ ಜನ ಉಪ್ಪೇರು ಯಾನ ದೈವಗುಲ ದೇವಿರೆಗುಲ ಸರಿ ಮಲ್ತೊಂದು ಬತ್ತೆನ್ನಡ ಏನನ್ನು ಓರ್ಲ ಪೋದಿ ಎತ್ತರಡು ಕುಲ್ಲಾವೇರಿ ಪಂಪುನ ಇನಿ ಮುಟ್ಟ ಈ ಮನ್ನಡಿ ಬೇಲೆ ಮಲ್ತೊಂದು ಬರೋದು ನನಗುಲಂಚೇನಿ ಮಲ್ಪುನ ಐದು ಮಲ್ಲ ಮಲ್ಪುನ ಬೇಲಿನ ಯೋಗನು ಕೊರ್ಪೆ ಪೀಟೊಡು ಕುಳ್ಳಾವೆ 4 ಜನ ಮೆಚ್ಚುನ ಬೇಲೆನೆ
ಮೆರ್ನ ಕೈಟಿ ಆನ ಮಾಯ ಮಲ್ಪವನ್ನು ಬರ್ಪೆ ಅಪ್ಪಗ ನನಗೂ ಲಜ್ಜೆನೆ ಪೋಯಿನಲ್ಪ ಬತ್ತನಲ್ಪ ತರದೆತ್ತು ಮೆರಪ ಒಂದು ನನ್ನ ಧರ್ಮದ ಒಂಜಿ ಎನ್ನ ಧರ್ಮ ಚಾವಡಿ ಅನಗ ಯಾನದನ ಪಣೆರಜ್ಜಿ ಧರ್ಮ ಚಾವಡಿಗೆ ಎನ್ನ ಮಾಂತ ಒಂಜಿ ಮಂತ ಬೋಡಾಪನ ಬೇರೆಲುಂಡು ಆನಂದ ఆయన సానముండే వాపున గుర్తుడు ఆయన పొరులు యాడుతూ ఓడు ఎన్న పొరులు ఆయతూ ఓడు ఆయ కొంచెం బోడ ఆపునుంచి కుదరది ఓడు అంటున్నాయి మన ఆశం అట అప్పక ననములంటేనే నాలుగు రాజ్య దిక్కు దేశ పోనాక తరదెత్తి మెరపాదు అపకీర్తి కొంచెం కూరది లెక్కనే ధర్మజీవ తరదెత్తి మెరపాదు ఆవిడ నిఖిలేకి వరియ కొంచెం ఉత్తారత్తు పోయినಲ್ಪ ಬತ್ತನಲ್ಪ ಬಿಟ್ಟಂಡಿಂಗ್ಲಿಗೆ ಮಲ್ಲ ಬರ್ತೀನಿ ಆಸೆನ ದೀತಾರೆ ಅದೇ ಆಸೆಗೆ ಮೋಸವನಿ ಲೆಕ್ಕ ಧರ್ಮದೇವ ತರದೆತ್ತು ಮರೆಪಾನುಲ್ಲಿಗೆ ಬರ್ಪ ಅವಡು ಒಯ್ಟೆ ಬೋಂಡಲ ಬಿಟ್ಟಂಡಿ ಬುಡಯೇ ಪನ್ಪುಣ ಇಲ್ಲೊಂದು ಆಸೆ ಉಂಟು ದೇವಿರ್ಲಾಯಿನಿ ದೈವಲಾಯಿನಿ ಒಯ್ಟೆ ಬಣವದ ಲೆಕ್ಕಾಚಾರ ತೂಪುಣ ಈಯೇ ಐಟ್ ಮಲ್ಲ ಪನ್ಪುಣ ನೀರು ಲೆಕ್ಕ ಬಾಡ್ದಾರು ಅದೇ ಅಪಗ ಹೋಯಿನಲ್ಪ ಬತ್ತನಲ್ಪ ಕಾತೊಂದುಲ್ಲ ನಿರೆಲಾದ ಉಂಟದೆ ಪಣ್ಯ ಬಾತಿರನ ಬಳಿಪಾದ ಧರ್ಮದೇವ ಕಾತೊಂಡಿಗೆ ಬರ್ಪಾದು ಹೊರಗೆ ಸಿಟ್ಟಿವಲ್ಲ ಅಸರಂಡಾರ ಮಾಯ ತೂವಂದನ ಕೋಣೆ ಹೋಗುದು ಅಪ್ಪಗ ಪಾಯ್ದ ಬಾಡಪ್ಪನ ಲೆಕ್ಕಾಚಾರ ತುಂಬಬಹುದು ಮತ್ತೊಂದು ಬತ್ತನಂದ ಅಂಡಲ ಏನನ್ನು ಒಯ್ಟ ಗುಡ್ಡೆಗೆ ಬೋಂಡ ಪಿಲ್ಚಂಡಿ ಬುಡೈ ಪಿಲಿ ಬತ್ತದ ಎದುರುಂಟುಂಡಲ್ಲ ఆయననే పిలి పన్పున విచారోడు జాతద పోదు ఓడాపున ಬೇರೆ ಮತ್ತೊಂದು ಜಾತದ ಬಿದ್ದಾಡ್ದನ ಒಂದು ಸಂಸಾರ ಅದೇ ಅಪ್ಪಗ ದುಮ್ಮಬಹುದು ಎನ್ನ ಲೆಕ್ಕ ಯಾನು ಕೊರ್ಪೆ ಅಂತ ಮನ್ ಪತ್ರ ನೀ ಕೊಡ್ತಲ್ಲ ಉಂಟು ಇತ ಅಂದ್ರೆ ಅಂದ ಮಲ್ಲಿ ನಿಕಲು ಉಂಡು ಅಪ್ಪಗ ದೈವಮಲ್ಲ ಎಂಕೈತ ಡಬ್ಬಲ್ ಓಲಾಂಡಲ ನೆತ್ತಂಜಿ ಪುಣ್ಯದ ಫಲ ನೀನು ಪಿಲ್ಚಂಡಿ ಕುರುವಿ ನಿಕ್ಕುಲು ಕುತ್ತು ದಾಖಲು ಕೊಡ್ಕೊಂಡು ಕೊಡ್ಚಿ ಇನಿ ಹತ್ತರಲ್ಲಿ ಎಲ್ಲ ಕುರುವೆ ಪನ್ಕೊಂಡ ಆಸೆ ಈ ಸಂಸಾರದ ಉಡಲುಡುಂಡು ಒಂದು ಯಾನ ದಿಷ್ಟಿದಿ ಇದು ತಿರಲಾದ ಮುತ್ತುದನ ಯಾನ ಮಾಯ ಅಪ್ಪಗ ನನಗುಲಜ್ಜೇನೆ ಹೋಯಿನಲ್ಪ ಬತ್ತನಲ್ಪ ಇಂಚಿಂಚಿನ ಏನದು ದತ್ತದ ಬಿದಡುವರ ಮಲ್ಲಡ್ದು ಮಲ್ಲ ಎತ್ತರೊಡ್ದು ಎತ್ತ ಇನ್ನೇನು ಸಾದಿ ಮಲ್ಪ ಅದು ಗೊತ್ತು ಮಿತ್ತಗ ಲಕ್ಷ್ಮಿ ಅದು ಒಳಿದು ಹೋಯಿನಲ್ಪ ಬತ್ತನಲ್ಪ ಏರ್ಲ ಮಲ್ಲ ಮುಳ್ಳುದ ಬೇಲಿ ಆದಿತ್ತಿನಲ್ಲ ಸಂಪುದ ಗಾಲಿ ಆದಿ ಯಾನ ಅಡ್ಡ ಉಂಟುದು ನಿಕ್ಲು ಪೋಯಿನ ಸಾದಿನ ನೀರೆಚ್ಚಿಲಕ ಎಚ್ಚಿಲಿಗೆ ಬೇರೆಚ್ಚಿಲಕ ಮಾಯ ಮಲ್ಪಾಯ ಕುರಿಯಗೆ ಮಲ್ಪ ಅವಡು ಭಕ್ತಿ ನಿಕಲನೆತ್ತಿನ ಶಕ್ತಿ ಕೊಟ್ಟು ಧರ್ಮ ದೈವ ತರದೆತ್ತು ಬೆರೆಪೊಂದುಲ್ಲಿಗೆ ಮಲ್ಪ ಮಾಯ ಬೆರೆಪ ಅವಡು ಭಕ್ತಿ ನಿಕಲಡುಂಡು ಶಕ್ತಿ ಕೊರುಂದ ವೈದ್ಯ ಅವಾಗ ಈ ಪೊರ್ತರು ಮಮ್ಮಾಯ ಸನ್ನಿಧಾನೋಡು ಮತ್ತೊಂದು ಬತ್ತನನ್ನ ಆಡಲ ಓಡ ಅಪ್ಪನ ಉಂಜಿ ಪೊರ್ತದ ಲೆಕ್ಕಾಚಾರ ನಿಗಳು ಮತ್ತೊಂದು ಬತ್ತನನ್ನ ಆಡಲ ಧರ್ಮದ ಕೊಡಿ ಅಡಿಟ್ಟು ಬನ್ನಾಗ ಏನು ಪಣೋಲಿ ಅತ್ತ ಅಸರಣ್ಣರೇ ಕ್ರಮಟ್ಟು ಓಡ ಅಪ್ಪನ ನಿಕುಲಿಂಚ ಕುಲಂದಾರು ಮಮ್ಮಾಯಿನ ಚಾಕರಿ ಮಲ್ಪಣಕ್ಕೆ ಅದೇ ಅವಾಗ ನೆಕ್ ಓಡ ಅಪ್ಪನ ಉಂಜಿ ಪೊರ್ತುಡು ಮೀತ ಸುತ್ತ ಮತ್ತೊಂದು ಬತ್ತನನ್ನ ಆಡಲ ಈ ಕೊಡಿ ಅಡಿಕ್ಕೆ ಬನ್ನಾಗ ಐಕೊಂಜಿ ಕ್ರಮ ಬನ್ಪಿನ ಉಂಟು ಅದೇ ಉನೇನು ಮಲ್ಲ ಪುದೇನು ತುಂಬರಿನ ಹತ್ತು ನಿತ್ತಿಗೆ ಮಲ್ತೊಂದು ಬಲೆ ಕಟ್ಟು ಕಟ್ಲೆ ಬನ್ಪನ ಉಂಡು ಅಪ್ಪಗ ನೂಲ್ದಾತು ಕೊರತೆ ಬಾರದಾತು ನುಕ್ತ ಬರದಿಲ್ಲಕ್ಕ ಧರ್ಮಜೀವ ಕಾತೊಂಡಿಗೆ ಬನ್ಪ ಭಕ್ತಿನ ಕಲಡೆತ್ತಿನ ಶಕ್ತಿ ಕೊರ್ದು ಅಪಕೀರ್ತಿ ಕೊಂಚ ಪೂರನಿಲ್ಲಕ್ಕನೆ ಧರ್ಮಜೀವನಿಗೆ ತರದೆತ್ತು ಮೇಲೆ ಪನ್ನುಲ್ಲಿಗೆ ಬನ್ಪ ಅದು ಕೊಡ್ಪೆ ಅವಡು ನಿಕುಲು ಈ ಮಣ್ಣು ಪುರ್ಮುಂಡಲ ಪುರ್ಮಿನೆತ್ತ ಪುಣ್ಯದ ಫಲನು ಬಿಚ್ಚಂಡಿ ಏಕ್ರ ಚಾಮುಂಡಿ ಕೊಡುವೆ ಪನ್ಪುಣ ಆಸೆ ಉಂಟು ಆಸೆಗೆ ಮೋಸ ಒಂದು ಲೆಕ್ಕ ನಿತ್ತಿಗೆ ಬೋಯಿನಲ್ಪ ಬತ್ತನಲ್ಪ ನಾಲ್ಕು ಅಂಗೆದಲ್ಲ ಗೋಪಿನಲ್ಪ ಗೌರವವನ್ನು ಒಡ್ಪಾದು ಮರ್ಯಾದೆಗೆ ಪುಣ್ಯದ ಫಲನು ಕೊರ್ದು ಧರ್ಮದೇವ ಕಾತೊಂಡಿಗೆ ಬನ್ಪ ನಿಕುಲ ದಂಡಿಗೆ ತುಂಬದ ಬರ್ತಾರಲ್ಲ ಐನು ಅಗ್ರದ ಪುದೇನು ಕೊರ್ದು ಎಟ್ಟಿಡಿ ಎತ್ತಾದು ಧರ್ಮದೇವ ಕಾತೊಂಡಿಗೆ ಬನ್ಪ ಅದು ಕೊಡ್ತೆ ನಿಕುಲು ಏಮಂಡ ಕೊರಮಣ್ಣಂದಲ್ಲ ನೆತ್ತ ರಾತ್ರಿ ಕಾಯ ಕಷ್ಟ ಹಗೆಲ್ದ ಅಂಜು ಕೊರ್ತು ತೂದು ನಿಕುಲು ಮತ್ತೊಂದು ಬರ್ತಾರಲ್ಲ ಎಡ್ಡೆದ ಪಾಲನ ಬಿಲ್ಚಂಡಿ ಕೊರುವೆ ಬಂತು ನಂಗೆ ಆಸೆ ಉಂಟು ಅದೇ ಆಸೆಗೆ ಮೋಸ ಒಂದಿಲಕ್ಕ ಧರ್ಮದೇವ ಕಾತೊಂಡಿಗೆ ಬನ್ಪ ಅದು ಕೊಡ್ಪೆ ಏತ್ ಮಲ್ಲ ಕಷ್ಟ ಕಷ್ಟೋಡಿ ಪರಿಹಾರ ಮಂತು ಕೊರ್ದು ಹೆಣ್ಣಿನ ಬೇಲೇರಿನು ನಿಕಲ್ನ ಕೈಟ್ಯಾನ ಮಾಯ ಖಂಡಿತ ಮಲ್ಪಾವೆ ಅಪಕೀರ್ತಿ ಬುರದಿ ಲೆಕ್ಕನೆ ಧರ್ಮದೇವ ಕಾತೊಂಡಿಗೆ ಬನ್ಪ ಅದು ಕೊಡ್ಪೆ ನಿಕುಲು ಮಲ್ಪಣ ಜಾಕಿರ ಧರ್ಮದೇವ ತರದೆತ್ತು ಮರೆ ಪೊಂದುಲ್ಲಿಗೆ ಬನ್ಪ ಅದು ಕೊಡ್ಪೆ ಹೊರಿಗಂದಾಗ ಪರಿಮಾಲ ಮುಟ್ಟೆಗೆ ಬನ್ಪ ಅದು ಕೊಡ್ಪೆ ಭಕ್ತಿಗೆ ತಕ್ಕ ಶಕ್ತಿನ ಕೊರ್ದು ಮಾಯ ಮರೆಪಾವೆ ಅವಡು ಈ ಮಣ್ಣುಡು
ಕುಟ್ಕಾರ ಗುತ್ತು ಬೇತೆ ಭೂತಕಾಯರು ಬೇತೆ ಅಂಚಿನ ಪುರ್ತುಳು ಧರ್ಮದೇವರು ನಿಗ್ರು ಮಾತೆಲ್ಲ ಒಂಜೇ ಪನ್ಪುನ ಇರೋನ ಆಸೆ ಉಂಟು ಅತಿ ಬೋಡ ಅಪ್ಪನ ಒಂಜಿಕಾರೋಡು ಏನಡ ಕುಟ್ಕಾರ ಗುತ್ತುಡು ಅಂಚಿನ ಪುರ್ತುಡು ಬಿತ್ತಿನ ದಕ್ಕೆ ಅನ್ನಲ್ಲ ಬಿತ್ತಿನ ಬಾಡ್ದು ಮಂಜೊಟ್ಟಿ ನಿಂತಕ್ಕಂಥದ್ದು ಎಡ್ಡೆ ಮತ್ತು ಕೊರಿಯ ಬಿಚ್ಚಂಡಿ ಪನ್ಪುನ ಇರೋನ ಆಸೆ ಉಂಟು ಅಂತೆ ಐನು ಎಡ್ಡೆ ಮತ್ತು ಕೊರಿಯೆ ಅಂದ ನನಗುಲಂಚಿನ ಈ ದುಃಖ ತೆಪ್ಪನ ಬಡ್ಸಿ ಎಡ್ಡೆ ಮಲ್ಪ ಅದು ಕೊರ್ಪೆ ಪಣ್ಯ ಬಾತರ ಪಲ್ಪಾವೇರು ಬಂತೆ ಬಿತ್ತಿಗೆ ಬಾಡ್ಯ ಬಿತ್ತನು ಎಡ್ಡೆ ಮಲ್ತೊಂದು ಕೊರೊಂದು ಬರೋನುಲ್ಲೆ ನನಗುಲಂಚಿನ ಭಕ್ತಿ ದಿಲೆ ಭಕ್ತಿಗೆ ತಕ್ಕ ಶಕ್ತಿಯನ್ನು ಕೊಡ್ದು ಧರ್ಮದೇವ ದೋಷದ ತಿಲಕ ಮಾಯ ಕಾತೊಂಡೆಗೆ ಮಲ್ಪ ಅವಡು ಈ ಮಣ್ಣಿನ ಜಾಕಿರ್ ಮಲ್ಪುಡಲ್ಪ ಅಪಕೀರ್ತಿ ಕೊಂಚ ಮೂರನೇ ಲೆಕ್ಕನೆ ಧರ್ಮದ ವಾಕ್ಯನು ಗುರ್ತು ಧರ್ಮದೇವ ತರದೆತ್ತು ಬರೆಪಾರ್ನುಲ್ಲೆಗೆ ಮಲ್ಪ ಒರಿಗಂದಾಗ ಪರಿಮಾರ್ದಿಕ ಬಂತು ಒರಿಗಂದಾಗ ಪರಿಮಾರ ಪುಟ್ಟದ ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಅದು ಬರ್ತದೆ ಏತ್ ಮಲ್ಲ ಕಟ್ಟಲ್ಲ ಕಟ್ಟಡ ಪರಿಹಾರ ಮತ್ತು ಕೊರಿಯಗೆ ಮಲ್ಪ ಅದು ಬರ್ತದೆ ಭಕ್ತಿಗೆ ತಕ್ಕ ಶಕ್ತಿನ ಕೊರತ ಮಾಯ ಮೆರೆಪಾನುಲ್ಲೆಗೆ ಮಲ್ಪ ಅದು ಬರ್ತದೆ ಸತ್ಯನ ಕೈಗೂಡದ ಮುಹೂರ್ತದ ಕಲಶಾದ ಮಾಯ ಮೆರೆಪಾವೆ ಎಡ್ಡೆ ರೀತಿಯ ಧರ್ಮದಿಷ್ಟಿಡ ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಅದು ಬರ್ತದೆ ಒರಿಗಂದಾಗ ಪರಿಮಾರ ಪುಟ್ಟಾಗಿ ಮಲ್ಪ ಅದು ಬರ್ತದೆ ದೋಷದಾಂತಿ ಲೆಕ್ಕ ಮಾಯ ನಡಪುಡುವೆ ಅಪಕೀರ್ತಿ ಲೆಕ್ಕ ನಡಪುಡುವೆ ಅಡಿಗೆ ಕೊರೋನಾ ಒಂದ ಒರಿಗಂದಾಗ ಪರಿಮಾರ ಪುಟ್ಟಾವೆ ಭಕ್ತಿಗೆ ತಕ್ಕ ಶಕ್ತಿನ ಕೊರ್ಪೆ ಏತ್ ಮಲ್ಲ ದೋಷತ್ರ ಗಂಧಜ್ಜ ದೋಷದಾಂತಿ ಲೆಕ್ಕ ಮಾಯ ನಡಪುಡುವೆ ಒರಿಗಂದಾಗ ಪರಿಮಾರ ಪುಟ್ಟಾವೆ ಇಕ್ಲಿನ ಎಡ್ಡೆ ಮಲ್ಪ ಅದು ಕೊರ್ಪೆ ಲೆಪ್ಪುನಗ ಬಕ್ಕೊಂಡುವೆ ನೀಟೆ ಸರ್ವ ಕಾರ್ಯ ಒದಗಾರ ಕೊರ್ಪೆ ಮಣ್ಣೆ ಬಾತರ ಬಲ್ಪಾದ ಕೊರ್ಪೆ ಲೆಪ್ಪುನಗ ಬಕ್ಕೊಂಡುವೆ ಸರ್ವಲ್ಲ ಒದಗವೆ ಮಣ್ಣೆ ಬಾತರ ಬಲ್ಪಾದ ಕೊರ್ಪೆ ದೋಷದಾಂತಿ ಲೆಕ್ಕ ನಡಪಾವೆ ಅಪಕೀರ್ತಿ ಬುರ್ರ ಬುಡೆ ಅವಡು ಅಸಣ್ಣರೇ ಅಪ್ಪಗ ಏರ ಒಂಜಿ ಚಿತ್ರ ಕೊಡ್ತರು ಓಲೇನು ಕೊರಿಯರು ಭೂತಕಾಯರಿಗೆ ಚಿತ್ರ ಕೊಡ್ತಡು ಇನ್ನ ದುಪ್ಪುನು ಬಣ್ಣನ್ನ ಅಂಡ ಏನಾರ ಈ ರೂಪೋಡು ಬಂತನ ಈ ಸಂಸಾರ ಅಂದ ಬಂತನ ಭೂತಕಾಯರಿಗೆ ಬಂಡರಿಂದ ಎಂಕಲ್ನ ಬೇಲೆಲ್ಲ ಆತಂಡು ಐಟೆ ಮನಸ್ತ ದುಪ್ಪನ ಐಟೆ ಈ ಬಂಡದು ಬಂತಾರನ್ನ ಅಂಡ ಐನು ಗಂಟೆ ಒಪ್ಪೆ ಬಂಡರನ್ನ ಬಿಚ್ಚಂಡಿ ಪರಿಹಾರ ಮಲ್ಪೆ ಪಂಪನೊಂಜಿ ವಿಚಾರ ಮುಂದು ಪರಿಹಾರ ಹತ್ರ ಮನಸ್ತ ದುಪ್ಪುನು ಅಂದ ದುಃಖದ ಚಿತ್ರ ಪೊರ್ತು ಬಣ್ಣಗೊಂದು ಪಂತನೊಂಜಿ ವಿಚಾರ ಐದು ಬಕ್ಕ ತಿಂಗೋಳು ಒಂಜಿ ತಿಂಗೋಳು ಬೋಡು ಅಂಡ ಎಂಕಲನೆ ಸರಿ ಎಂಕಲನೆ ತಪ್ಪು ಪನ್ಪುನಾಡೆ ಮುಟ್ಟ ಅತ ತಪ್ಪು ಪನ್ಪುನಾಡೆ ಮುಟ್ಟ ಐದು ಬಗ್ಗೆ ಬಿಲ್ಚಂಡಿ ಬಿಡೈ ಆಯ್ಕೆ ಸಪ್ತನಿ ಒಪ್ಪುವೆ ಪನ್ಪಿನೊಂಜಿ ವಿಚಾರ ಬತ್ತು ಅಪಗ ಮಾಯ ಬಂಡವರ ಒಪ್ಪಿತ್ತೊನ್ವೆ ಸಂಸಾರ ಕಷ್ಟೋಡುಳ್ಳೇರು ಅರೆನ್ಲಯನ್ನ ಅಂಚಿತ್ತನ ಪೊರ್ತು ಇಂದ್ರುಗೆ ನರಿಗೆ ಪುಟ್ಟದೆ ಅರೆನಲ ಒಂಜಿ ಆರು ದೇವಿರ ಕೊರಿನ ಅವಸಾನ ಮುಟ್ಟ ಅರಿನ ಪೊರ್ಲುಡು ತುವ್ವೋಡು ಪನ್ಪನ ಕೊರ್ತು ಈ ಸಂಸಾರ ಪಣ್ಣ ಸಂಸಾರ ಉಂಡು ಉನೇನು ಪೊರ್ಲುಡು ತೂಲೆ ಎಡ್ಡೆ ಮಲ್ಪಾದ ಕೊರ್ಪೆ ಮಿತ್ತುಗು ದೋಷ ಬರಜಿಲಕ್ಕ ಯಾನ ಮಾಯ ಬಂಡಾರ ಕೊಟ್ಟು ಅವಡು ಒಂಜೀರೇನು ಕೋಯಿ ನಲ್ಪ ಬತ್ತು ನಲ್ಪ ಜೋಪ ನೋಡಿಲ್ಲ ಒಂಜೀರೇನು ವರ್ಮದಿನ ಮುಂಡೋಗ ಬಾಟ್ಲೆ ದೋಷದಾಂತಿಲಕ ಅಪಕೀರ್ತಿ ಕೊಂಜಿ ಬೂರಂದಿಲಕನೆ ಮಿತ್ತದ ಸಾಧಿನ ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಗಂಟೆನ ದಾದ ಮಲ್ಪಾರು ಐಕೊಂಜಿ ಕಾರಣ ಕೊಡತ್ತ ಅಪಗ ಮೂಲು ರಡ್ಡು ಮಂಚೌಡು ರಡ್ಡು ತಿಕ್ಕಲಿ ಸುರುತ್ತ ಉಂಡು ಅತ ಉನೇನು ನೆಟ್ ಅಂಚಿಡ್ದೊಂಜಿ ಇಂಚಿಡ್ದೊಂಜಿ ತಿಕ್ಕಾದ ಬಿಡಿ ಸಂಕೋಲ ಮಲ್ತು ತಿಕ್ಕ ಹೊರಗ ನೆಟ್ಟಿವಲ್ಲ ಈತ ಮಲ್ಪುಲೆ ಮೂಲ ಒಂಜಿ ಸಪ್ತೈನಿ ಲಕ್ಕಿನಿ ಗಂಟೆ ಬಾಡ್ದ ಜಾರು ನನ್ನ ಮಲಮಲ್ಲ ಗಂಟೆ ನಾನು ಬೋಡ ಹಾಪಣ ನಿಕ್ಕಲ್ಲ ಸಬ್ದು ನೀ ಮಣ್ಣು ಲಕ್ಕವೇ ಮಿತ್ತದ ಸಾಧಿನಿ ಆದ ಮಾಯ ಮಲ್ಪಾದು ಬಲೆ ಬಲೆ ಗಂಧ ನಿಂಬಲೆ ಮಾಯ ಕಾತೊಂಡೆ ಅಪಕೀರ್ತಿ ಬುರ್ರ ಬುಡೆ ಅನ್ಯಬಾತರ ಪಲ್ಪಾದು ಗೊತ್ತು ಎಡ್ಡೆಡು ಲೆಪ್ಪುನಗ ಒಕ್ಕೊಂದು ಧರ್ಮದೇವ ಕಾತೊಂಡೆಗೆ ಮಲ್ಪಾದು ಗೊತ್ತು ಹೊರಿಗಂದೋಗ ಪರಿಮಾಲ ಬುಟ್ಟಾವೆ ಧರ್ಮದಿಷ್ಟಿಡು ಮಾಯ ಮೆರಪಾವೆ ಅಪಕೀರ್ತಿ ಬುರ್ರ ಬುಡೆ ಹೊರಿಗಂದೋಗ ಪರಿಮಾಲ ಪುಟ್ಟಾವೆ ಇತ್ತಿಗೆ ಪರಿಮಾಲ ಪುಟ್ಟಾವೆ ತಿಂಗಾರ್ದ ಪುಟ್ಪುಡು ಬಂಗಾರದ ಪುಟ್ಪ ಸತ್ಯವಂತ ಕೊರ್ಪೆ ದೋಷದ ತಿಲಕ ನಡಪುಡುವೆ ಅಪಕೀರ್ತಿ ಬುರ್ರ ಬುಡೆ
ಎಟ್ಟೆಡ್ ಧರ್ಮದೀವ ಕಾತೊಂಡೆಗೆ ಮನ್ಪಾದು ಬರ್ಪೆ ಸತ್ಯನು ಕೈ ಕೂಡವೆ ಅಮೂರ್ತದ ಕಲಶಾದ ಮಾಯ ಮೆರೆಪಾವೆ ಗಂಧ ಮತ್ತೋಡು ಕೈ ನೀರು ಬಲೆ ಆಡ್ಬಿಟ್ಟು ಯಾರಿಗೆ ಬರೀ ಬಲೆ ಅವ್ನು ಮುಗ್ದೇದಲ್ಲ ಬಲೆ ಬೊಕ್ಕದಾಗ ಬಲೆ ಅಪಕೀರ್ತಿ ಬುಡದಕ್ಕೆ ಧರ್ಮದೀವ ಕಾತೊಂಡೆಗೆ ಮನ್ಪಾದು ಬರ್ಪೆ ಉರಿಗಂಧಕ್ಕೆ ಪರಿಮಾಲ ಬುಟ್ಟಾವೆ ಪಣ್ಯ ಬಾತರ ಮನ್ಪಾದು ಬರ್ಪೆ ಎಟ್ಟೆ ರೀತಿನ ಮಾಯ ಮೆರೆಪಾವೆ ಉರಿಗಂಧಕ್ಕೆ ಪರಿಮಾಲ ಬುಟ್ಟಾವೆ ದೋಷದಾಂತಿ ಲಗ್ನ ನೋಡಪ್ಪೆ ಅಪಕೀರ್ತಿನಿಗೆ ಪೂರ ಬುಟ್ಟಾವೆ ದೈವದ ಕೈಟು ಹೊರಡು ಕೊಂಜ ಅವಡು ಈ ಮಣ್ಣು ಒಯ್ತೆ ಪೋಂಡನ ಎಂಕಲ್ಲ ಪಿಚ್ಚಂಡಿ ಕೂಡ ಈ ಪನ್ಪುನ ಕೊಂಚ ಆಸೆ ಆತ ಅಪ್ಪಗ ಮುನೇನು ಅಪ್ಪನ ಗುಟ್ಟು ಬಾಲೆ ಗೊತ್ತುಂಡ ಬಾಲೆ ಒಯ್ತೆ ಪೋಂಡನ ಎಂಕಲ್ಲ ಪುರಪ್ಪಿ ಪನ್ಪುನ ಆಸೆ ಉಂಟು ನಿಕ್ಕು ಮೋಸ ಒಂದಿಲಕ್ಕ ಮಣ್ಯ ಬಾದರ ಬಲಿಪಾದ ಧರ್ಮದೀವ ಅಪ್ಪೆ ಕಾತೊಂಡ ಕೊಂಜೋಲೆ ಕಂಡು ದೈವನೇ ಕೊರಪೆ ದೈವ ಅಡೆ ಬರ್ಪುನ ಹಾಕೊಳ್ಳೋಣ ಅಲ್ಪಡಿಗೆ ಒಬ್ಬನ ಹಾಕೊಂಡು ಕೊರ ಆ ದೈವ ಆಂಜೋಲೆ ಕಂಡ ಉರಿಗಂಧ ಸೆಟಲ್ ಸೆಟ್ರೇಟ್ ಓಡಾಪುಣ ಧರ್ಮದೀವ ಸಾರಿ ಮಲ್ಪಾಯಿಗೆ ಮನ್ಪಾದು ಉರಿಗಂಧಕ್ಕೆ ಪರಿಮಾಲ ಬುಟ್ಟೆಗೆ ಮನ್ಪಾದು ಧರ್ಮದ ವಾಕ್ಯನ ಕೊರತು ಮಾಯ ಮೆರಪಾವೆ ಅಪಕೀರ್ತಿ ಬುಡದಲೆಕ್ಕನೆ ಮಾಯ ಮೆರಪಾವೆ ಲಿಪ್ಪುನಾಗ ಒಕ್ಕೊಣವೆ ಧರ್ಮದ ಸಾಧಿನ ಮಾಯ ಮಲ್ಪಾದು ಕೊರ್ಪೆ ಹಿಂಗಾರ್ದ ಬರ್ಕೊಂಡು ಬಂಗಾರ್ದ ಬರ್ಪ ಸರ್ಕೆ ಮಲ್ತು ಕೊರ್ಪೆ ಎಡ್ಡೆ ರೀತಿ ಮಾಯ ನಡಪುಡುವೆ ನಿಮ್ಮಲ್ಲಿ ಅಪಕೀರ್ತಿ ಬುಡದಲೆಕ್ಕನೆ ಮಾಯ ಮೆರಪಾವೆ ಉರಿಗಂಧದ ಪರಿಮಾಣ ಬುಟ್ಟಾವೆ ಸತ್ಯನು ಕೈ ಕೂಡಾವೆ ಧರ್ಮದ ವಾಕ್ಯನು ಕೊರ್ಪೆ ಪಣ್ಯ ಬಾತರ ಬಲಿಪಾದ ಕೊರ್ಪೆ ಕೈನಾಲಯಗೆಂದಾದ ಕೊರ್ಪೆ ಅಪಕೀರ್ತಿ ಪೂರ್ಣ ಬಿಡೆ ಒಕ್ಕೊಂಡ್ವೆ ಸತ್ಯನು ಕೈ ಕೂಡಾವೆ ಆಡತ್ತ ಅವಡು ಭಕ್ತಿಯಲ್ಲಿ ಮತ್ತು ನಾವು ಪ್ರಸಾದ ಲಿಪ್ಪುಡಗ ಹೋಗ್ಕೊಂಡು ನೀಟಾಗಿ ಬರ್ತದೆ ಬಿಚ್ಚಂಡಿ ಕೂಡ ಮಾಡ್ಕೊಂಡು ಆಸೆಗೆ ಮೋಸ ರೆಕ್ಕ ನಮ್ಮದೀವ ಕಾತೊಂಡಿ ಎತ್ತು ಮಲ್ಲ ದೋಷತ್ರ ನಿಕ್ಲೆ ಪರಿಮಾಲ ಪುಟ್ಟದ ಪರಿಮಾಲದ ಸಾರಿ ಮಲ್ಪ ಭಕ್ತಿಗೆ ತಕ್ಕ ಶಕ್ತಿ ಕೊಡ್ತು ನಿಕ್ಕಲು ನಾನು ಗಂಗೆದ ಲೈಫೋಪಣ ಕೊಡ್ತು ನಿಕ್ಕಲ ಮಾನದ ಮರ್ಯಾದೆ ವೈಪಾದು ಈ ಮಣ್ಣು ಡೆಡ್ಡಿ ಒಂದು ಗಂಟೆ ಒಪ್ಪಿಸಂಡ ಲೆಕ್ಕಾಚಾರನು ಕೊಡಿ ಅವಾಗ ಅಜ್ಜಿಲತ್ತು ನುಂಗೆಲ್ಲತ್ತು ಪಡ್ಕೊಂಡು ಮುಟ್ಟಾಳೆ ಅದೇ ಐಕಬೋಡ ಅಪ್ಪನ ವಿಚಾರ ಇಂಚಂಚ ಮಲ್ಕುಲೆ ಇಂಚಂಚ ಕೋಲೆ ಪತ್ರ ಸಾದಿ ಕೋಯಿ ಕಾಲೋಡೆ ಇತ್ತೆ ಒಂಜಿ ಅಜ್ಜಿಲತ್ತು ನುಂಗೆಲ್ಲತ್ತು ಎಟ್ಟೆಗೆ ನಿಗಡ ಲಿಪ್ಪು ನಡೆ ಮುಟ್ಟ ಈ ಬಾಲೆ ಆಣ್ ಅತೆ ಎಂಕನಿಗದ ಪಾಪದ ಯಾನ ನೀ ಮಲ್ಲ ಪುದಿಯನಿಗೆ ಏನು ಈ ಶಬ್ದ ಒಪ್ಪಿಲೆ ಅಂತ ಬಂದಿನ ಕೋಯಿ ಕಾಲೋಡೆ ಅವಾಗ ಒಪ್ಪಿನ ಮಲ್ಲೆತ್ತು ಐಕನಿಗೆ ಸಾದಿ ಮಲ್ಪಾದ ಕೊಪ್ಪನೆ ಯಾನ ಮಲ್ಲ ಅವಾಗ ಈ ಪುತ್ರ ಮಯದ ಅಂಚಿನ ಗಂಟೇನು ಯಾನ ಒಪ್ಪಿತ ಒಂದು ನಿಖಿಲಿಗೆ ಏಳಿಗೆದ ಸಾಧಿ ಕೊಟ್ಟು ಮಾಯ ಬಂಡಾರು ಅವಡು ಭಕ್ತಿಡುಳ್ಳರು ಅವಾಗ ಈ ಪುತ್ರ ಭಕ್ತಿಡು ಕೊಟ್ಟಿನ ಪ್ರಸಾದನು ಉನೇನು ಮುಂದೋಗು ಬಾಡದು ಪರಿಮಾಲ ಪುಟ್ಟಾದು ನನ್ನ ನಿಕ್ಲೆಗೆ ಕೊಂಡು ಕೊರತೆ ದುನ್ನ ಬಣ್ಣ ಬಾರಿ ಕಷ್ಟ ಆಗ್ತದೆ ಇತ್ತೆ ಒಯ್ಯಿ ಮುಂಜಿ ಪುಂಜಿ ನುಪ್ಪು ತಿನ್ಪನಾಡೆ ಕೊಟ್ಟ ಕೋಯಿ ಕಾಲೋಡು ಕೊಡ್ತಾ ನಿಕ್ಲು ಉಳ್ಳಾರು ಅತ ನನೊಗಲಂಚೆನೆ ನಿಕ್ಲೇನು ಮಲ್ಪಾದ ಕೊಡ್ದು ಎಡ್ಡೆ ಮಲ್ಪಾದ ಕೊಡ್ದು ನಿಕ್ಲ ಸಂಸಾರವನ್ನು ಎಡ್ಡೇಡು ಸಾಧಿ ಕೊಂತಾದ ಧರ್ಮದೇವ ಕಾತೊಂಡೆಗೆ ಮಲ್ಪಾದ ಐನು ಸಂಸಾರನು ಕಟ್ಟಿಲಿಗೆ ಉಳ್ಳಾದಿ ನಡೆಬೋದು ಒಂಜಿ ಕಲಸ ನೀರು ನಿಕ್ಲ ನೀಪಾಲೆ ದಯಪಂಟ ಪ್ರೇತದ ಒಂಜಿ ಕಾಲೋಡೆ ಯಾರು ಬಂದಿದ್ದೆ ಐಕ್ ಬೋಡಾಪನ ಮತ್ತೊಂದು ಬೈದಾಗ ಐಕ್ ನನ್ನ ಬೋಡಾಪನ ಅಂಚಿತ್ರ ಒಂಜಿ ಬಾದಾಗ ಬರಿಯರ ಬಲ್ಲಿ ನೆಕ್ ಮಲ್ಪವನ ಸಾಧಿ ನಿಕ್ಲು ಮಲ್ಪವನ ಬೈದು ಕಟ್ಟಿಲಿ ಶುಕ್ರವಾರ ಅವಡು ಭಕ್ತಿಡು ಮತ್ತವ ಪ್ರಸಾದ ದೋಷದ ಸಮಾಯನ ಅಪಕೀರ್ತಿ ಗುರುನ ಲೆಕ್ಕನೆ ಧರ್ಮದೇವ ಕಾತೊಂಡೆ ಕೊಂಬುದಾರೆಯಲ್ಲೇ ಕಟ್ಟಿದೆ
ಶೆಟ್ಟಿವಲ ಪುತ್ತೂರು ದುಮ್ಮದಿ ಒಂದು ಚಾಕಿರ್ ದಕ್ಕಲು ಅಚ್ಚಿತ್ರ ಪುರ್ತರು ಪ್ರತಿ ವರ್ಗಾಲ ಇದ್ದನ ಮಾತ್ರ ಅವು ಬೇಲೆ ಅತೆ ಪೂರ ದುಮ್ಮು ಪೀರ ಆದ ಪೋಂಡು ನಾಂಡ 14 ಕಟ್ಟಡು ಓಲೋಲಾಪನ ಕಟ್ಟಡು ಅಪ್ಪಗ ಎಂಕುಲು ಗಗ್ಗಾರ ತೆಚ್ಚಿಡು ಬರ್ಪುಣ ನಾಂಡಲ ಎನ್ನ ಬಾಲ್ ಬಂಡಾರ ಜಪಡ ಅವಡು ನಾಂಡಲ ಕಂಟೆ ತೆಂಬರೆ ಉಂಜಿ ಪೊರ್ತರು ಸರಸ್ವತಿ ಹಿರಿಯಕ್ಕಲು ಮತ್ತೊಂದು ಬೈದಿನ ಕಟ್ಟು ಹಿರಿಯಕ್ಕಲು ಮತ್ತೊಂದು ಬೈದಿನ ಕೊಮ್ಮು ಹಾಲೆ ಬಲೆಂಕಿ ಮತ್ತೊಂದು ಬತ್ತನ ಕಟ್ಟು ಮುಂದಿನ ನಿಕ್ಕಲು ಬೀರಬಾಡನ್ನೆ ಅಕ್ಕಳಿಗೆ ಅಂಚಿತ್ತನ ಬೋಡ ಆಪನ ಅಕ್ಕಳು ಮತ್ತೊಂದು ಬರ್ಪುಣ ಇಟ್ಟದ ಅಂಚಿತ್ತನೊಂಜಿ ಬಂಜಿಸು ಅಂಚಿತ್ತನೊಂಜಿ ಬರಂದಿಲ್ಲಕ್ಕ ಅಕ್ಕಳಿಗೆ ಬಂಜಿಗೆ ಬೋಡ ಆಪನೊಂಜಿ ಸಾಧಿನ ನಿಕ್ಕಲು ಇನಿ ಮುಟ್ಟ ಮಲ್ಕೊಂಡು ಬೈದಾರ ಇನಿ ಮುಟ್ಟ ಅಕ್ಕಳು ಬಂಜಿಸೂಟು ಪೋಯರ ಬಲ್ಲಿ ಎಡ್ಡೆರಡು ಜಾಗದ ಪೋಯರಿಂದ ನೆಂಕಲಿಗೆ ನೆಟ್ಟು ಹೊಸಾರದ ದಂಡು ತಿಕ್ಕು ಪಂಪು ಆಚಾರ ಅಪ್ಪಗೆ ಒಂದಿನ ಮತ್ತೊಂದು ಬಲ್ಲಿ ನೆಟ್ಟು ಬೋಡಾಪನ ಆತ ನಿಕ್ಕಲಿಗೆ ಕೊರಪಾದ ಅಕ್ಕಲಿಗೆ ಬೋಡಾಪನ ಲೆಕ್ಕಾಚಾರ ಅಕ್ಕಲಿಗೆ ಇಚ್ಚ ಬುಟ್ಟಿ ಬೋಡಾಪನ ಅಕ್ಕಲಿಗೆ ಈ ಮಂಡಳಿ ಚಾಕಿನ ಮಲ್ಪಾದ ಪೋಯಿನಲ್ಪ ಬತ್ತನಲ್ಪ ನನ್ನ ಗ್ರಾಮೋಡು ಅಕ್ಕನ ಸಂಸಾರಕ್ಕೆ ಎಡ್ಡದವನಿಗೆ ಸಾಧಿತಿಕನಿಗೆ ಪುಣ್ಯದ ಫಲವನ್ನು ಪಿಲ್ಚಂಡಿ ಕೊರಿಯೇಗೆ ಅಪ್ಪಗ ಪಿಲ್ಚಂಡಿನೇ ಮಂಡಳಿ ಆನ ನೆಟ್ಟ ಇತ್ತನ್ನೆಲ್ಲ ನೆನೆದು ಹೋಗಿ ನೆಟ್ಟ ಹಿಂಗೆ ಹೋಯ್ತೆಲ್ಲ ಕಮ್ಮಿ ಮಲ್ಪ ಗುರ್ತುಡು ಹಿರಿಯಕ್ಕಲು ಮತ್ತೊಂದು ಬೈದನ ಚಾಕಿರಿಡು ದಾಲಂತೊರೆತ ಕೊಂದು ಕೊರತೆ ದುನ್ನ ಬಣ್ಣ ಬರಲಿಲ್ಲಕ ಮೂಜಿರ ಪಡೆಗಡ ಅಂತೆರ್ಕದ ಗುರ್ತುಡು ಸಮನತ್ತೇವಿನ ನಡಿಕ್ಯಾನು ಅನ್ನಂದಾಂಡ ನಿಖಲ ಮಾನಲ ಮರ್ಯಾದಿನ ಮಲ್ಲ ಗೌರವನು ನಿಖಲ ಕೈಯಾನು ಮಾಯ ಅತಿ ಅವಾಗ ಈ ಪೊರ್ತರು ಒಂಜಿ ಪೊರ್ತರು ಮಲ್ತೊಂದು ಬತ್ತಿನ ನಾಂಡಲ ಎನ್ನ ಕುತ್ತಾರ ಗುತ್ತುಡು ಅಂಚಿತ್ನ ಪೊರ್ತುಡು ಅಡಿ ಪಂಚಾಂಗ ಮೇಲು ಪಂಚಾಂಗ ಅದು ಮಿತ್ತದ ಒಂಜಿ ಸಾದಿ ಬತ್ತದು ಐಟ್ಟೆ ಮಾರಿ ತೊಂಪದ ಬಲಿಕ ಬತ್ತದ ಬರ್ಪಿ ಕಾಲುಗ ಬತ್ತದ ಈ ಮಣ್ಣು ದೆಪ್ಪುನ ಪೊರ್ತುಡು ಎಂಕ್ ಸಾಧಾರಣ ಬಟ್ಟದ ಒಂಜಿ ಪಣ್ಯ ಪಾತ್ರ ಒಂಜಿ ಫಲ್ತದ ಬತ್ತದ ಅರ್ಧಗರ್ಧ ಬೇಲಾಂಡಿಗೆ ಮಲ್ಪಂಡ ಯಾವತ್ತ ಈತ ಮಲ್ಪಂಡ ಯಾವತ್ತ ಇನ್ನೆಟ್ಟು ಚೂರು ಅಡೆತಡೆ ಉಂಟ 5 ಪಕ್ಕ ಬೋಡ ಅಪ್ಪನ 10ನೇ ಪಕ್ಕ ಅರ್ಧಗರ್ಧ 5ನೇ ಪಕ್ಕ ಒಂದೇ ಜಾಗಡಿ ಯಾನ್ ಅವತ್ತ ಈರೆಗ ಕೈಕ್ ತಿಕ್ಕೊಡು ತಿಕ್ಕಿನ ಪಕ್ಕ ಯಾನ ಮಾಯ ಪಂತ ಅಪ್ಪಗ ದಾಯ ಪಂಡ ಯಾನ ಮಲ್ಲ ಪುದೇನ ನಿಖಲೆ ಚಾಕಿರದ ಕಡೆಗೆ ಯಾನ ತುಂಬಾ ಅವರ ಬಂದ ನಿಖಲು ಭಕ್ತಿಡು ಮಲ್ತೊಂದುಲ್ಲಾರು ಭಕ್ತಿಗೆ ತಕ್ಕದ ಯಾನ ಶಕ್ತಿ ಕೊರು ಅಪ್ಪನ ಮಲ್ಪವೆ ಪಣ್ಯ ಪಾತ್ರ ಬಲಿಪವೆ ಬರ್ಪಿ ಕಾಲೋಗು ಎಂಕ್ ಸಂಸಾರೋಗು ನಾಲಂಗೋಗು ಯಾನ ಎನ್ನಿನ ಬೇಲೆಲೇನು ಪಿಲ್ಚಂಡಿ ಧರ್ಮದ ಸಾಧಿನ ಬತ್ತದ ಮಲ್ಲ ಕಡಲ್ದ ಒಂಜಿ ಸೆರೆತ ನೀರಿನ ಎಂಕು ತೊಜಪ್ಪ ಎಂದು ಪಂಪಂಡಯವತ್ತ ಮಾಯ ಅನ್ನನ್ನಾಡ ಇರೆ ಕೈಟ್ಯಾನ ಮಾಯ ಮಲ್ಪ ಅವಡು ಕುಂಜಿಕಾಲೋಡು ಹಿರಿಯಕ್ಕಲು ಮಲ್ತೊಂದು ಬೈದಿನ ಪುತ್ಯ ಸೋಮನತ್ತೇವೇರ ನಡಿಟ್ಟು ಏರಿಂಚಿ ಕೊಡಿಟ್ಟು ಕುಡಿಮರನು ಏರ ಒಂದು ಮುಯ್ಲಿ ಮೂಲೆ ನಕ್ಕಲು ಪಂಪ ಒಂದು ಬತ್ತನ ನಿಖಲ ಅಧಿಕಾರದ ಗುಂಚಿ ಅತ ಅಪ್ಪಗಯ್ಯ ಪಡ್ತನು ನಾಲರಾಜ ದಿಕ್ಕ ದೇಶ ಪೋನಾಗ ಕಟ್ಟು ಕುಡಿರೆಟ್ಟು ಭತ್ತನೊಂದು ಪರಿಮಾಲದ ಗಂದೋನು ಪರಿಮಾಲ ಪುಟ್ಟಾದ ಧರ್ಮದೇವ ಕರೆದೆತ್ತು ಬರಕ ಬಂದಾಗಲೇ ಲೇಟೆ ಅವಡು ಪೊರ್ತುಡು ಮಲ್ಪಾವೆ ಈ ಪೊರ್ತುದಿಗೆಲ್ಲ ಕೈಟ್ಯಾನ ಎಡ್ಡಿರು ಮಲ್ಪ ಅವರಿ ಅಪ್ಪಗ ಏತ ಮಲ್ಲ ಕಷ್ಟತ್ತನ ಕಷ್ಟವನ್ನು ಪರಿಹಾರ ಮತ್ತು ಕೊಡ್ತು ಧರ್ಮದೇವ ಕಾತೊಂಡಿಗೆ ಮಲ್ಪ ಪರಿಮಾಲ ಪುಟ್ಟಾದ ಧರ್ಮದೇವ ಕಾತೊಂಡಿಗೆ ಮಲ್ಪ ಕೊಡ್ತು ಸತ್ಯನು ಕೈಕೂಡಾದ ಧರ್ಮದೇವ ತರದೆತ್ತು ಮೆರಪ ಅಂದುಲ್ಲೆಗೆ ಮಲ್ಪ ಕೊಡ್ತು ಭಕ್ತಿಗೆ ತಕ್ಕ ಶಕ್ತಿ ಕೊಟ್ಟು ಮಾಯ ಮೆರಪ ಅಂದುಲ್ಲೆಗೆ ಮಲ್ಪ ಕೊಡ್ತು ಏತ ಮಲ್ಲ ದೋಷ ಎತ್ತನ ದೋಷವನ್ನು ಪರಿಹಾರ ಮತ್ತು ಕೊರಿಯಗೆ ಮಲ್ಪ ಕೊಡ್ತು ಸರಂಗ ಅಪಕೀರ್ತಿ ಪುರ ಲೆಕ್ಕನ ಧರ್ಮದೇವ ಕಾತೊಂಡಿಗೆ ಮಲ್ಪ ಬರ್ತದೆ ಭಕ್ತಿಗೆ ತಕ್ಕನ ಸಾಧಿನ ಕೊಡ್ತು ಮಾಯ ಮೆರಪಾವೆ ಸತ್ಯನು ಕೈ ಕೂಡದ ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಬರ್ತದೆ ಎಡ್ಡೆ ರೀತಿಯ ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಬರ್ತದೆ ಭಕ್ತಿಗೆ ತಕ್ಕನ ಶಕ್ತಿನ ಕೊಡ್ತು ಮಾಯ ಮೆರಪಾವೆ ಹೊರಿಗಂದೋಗ ಪರಿಮಾಲ ಪುಟ್ಟಾವೆ ಮಾಡತ್ತ ಅಮೂರ್ತದ ಕಲಶಾದ ಧರ್ಮದ ವಾಕ್ಯನ ಕೊಡ್ತು ಧರ್ಮದೇವ ಕಾತೊಂಡೆಗೆ ಮಲ್ಪ ಬರ್ಪೆ ಎಡ್ಡೆ ರೀತಿಯ ಧರ್ಮದ ವಾಕ್ಯನ ಮಾಯ ಮೆರಪಾವೆ ಭಕ್ತಿಗೆ ತಕ್ಕ ಶಕ್ತಿನ ಕೊಡ್ತು ಮಾಯ ಮನೆ ಮೆಚ್ಚ ಒಂದು ಲೆಗೆ ಮಲ್ಪ ಬರ್ಪೆ ಏತ್ ಮಲ್ಲ ದೋಷತ್ರ ದೋಷನ ಪರಿಹಾರ ಮತ್ತು ಕೊರಿಯಗೆ ಮಲ್ಪ ಬರ್ಪೆ ಅವತ್ತಕ್ಕಂದ್ರ ಬೇಲಿನ ಮಾಯ ಮನೆ ಮೆಚ್ಚ ಒಂದು ಲೆಗೆ ಮಲ್ಪ ಬರ್ಪೆ ಸತ್ಯನು ಕೈ ಕೂಡದು
ಅಮೂರ್ತದ ಕಲಾಶಾರ ಧರ್ಮದೀಗ ಮೆರೆಪೊಂದುಲೆಗೆ ಮನ್ಪಾದು ಕೊರ್ಪೆ ಭಕ್ತಿಗೆ ತಕ್ಕ ಶಕ್ತಿನ ಕೊರ್ದು ಮಾಯ ಮನೆ ಮೆಚ್ಚ ಒಂದುಲೆಗೆ ಮನ್ಪಾದು ಕೊರ್ಪೆ ಏತ್ ಮಲ್ಲ ದೋಷ ಎತ್ತನಲ್ಲ ದೋಷವನ್ನು ಪರಿಹಾರ ಮಂತ್ ಕೊರ್ದು ಎಡ್ಡೆ ರೀತಿಯ ಧರ್ಮದೀಗ ಕಾತೊಂಡೆಗೆ ಮನ್ಪಾದು ಕೊರ್ಪೆ ಧರ್ಮದ ವಾಕ್ಯನ ಕೊರ್ದು ಮಾಯ ಮನೆ ಮೆಚ್ಚ ಉಲ್ಲೆಗೆ ಮನ್ಪಾದು ಕೊರ್ಪೆ ಬಲಿ ಈಗೆಲ್ಲ ಪ್ರಕಾರ ಆಗುತ್ತದೆ ಅನ್ನೋ ಸಂಸಾರ ಆದ ಪೊಂಡಲ ಎಡ್ಡೆ ನಿನ್ಮುಟ್ಟ ನಡಪೊಂದು ಬರೋದಲ್ಲ ಅದೇ ಅಪಕೀರ್ತಿ ಮೂರದಿನ ಕೆಣಿಕಿನ ಎಡ್ಡೆ ಮಲ್ಪದ ಧರ್ಮದೀಗ ಕಾತೊಂಡೆಗೆ ಮನ್ಪಾದು ಕೊರ್ಪೆ ಒರಿಗಂದೋಗ ಪರಿಮಾಲ ಕೊಟ್ಟದು ನಾಲ್ರಾಜ ದಿಕ್ಕು ದೇಶ ಬೋಣಗ ತರದೆತ್ತಿ ಮರೆಪಂದುಲೆಗೆ ಮನ್ಪಾದು ಕೊರ್ಪೆ ಭಕ್ತಿಗೆ ತಕ್ಕ ಶಕ್ತಿ ಕುರ್ದನಿಗೆ ಎಡ್ಡೆ ಮಲ್ಪಾದು ಕೊರ್ಪೆ ಮೂಲೆ ಪಂಡೆ ಎಕಡೊಂಜಿ ಎನ್ನ ಕಟ್ಟಿಟ್ಟು ಚೀಪೆ ದಕ್ಕಲಿಗೆ ಚೀಪೆ ಕೈಪೆ ದಕ್ಕಲಿಗೆ ಕೈಪೆ ಸಂದಿಗೆ ಉಂಟು ಮತ್ತೆ ಅಪಗ ಎನ್ನ ಮರ ಕಾಯರ್ದ ಮರ ನುಂಗುದು ಪೋಂಡು ವಿರೋಧದಾದ ಪಂಪನ ಉಂಜಿ ಪೊರ್ತರು ಸೇಕರ ಸೇಟು ಆಲೋಚನೆ ಮಲ್ತಾರ ಅಲ್ಲ ಮಲ್ತಾರೆ ಅಪಗ ಎನ್ನ ಮಾಯಿದ ಸಾಗಿ ಬೇತೇನೆಂದು ನಿಕ್ಳು ತೂತಿ ತೂತಿನ ನಿಕ್ಕಲ ಇನ್ನ ಜಾಗೆ ಜಾಗಡಿ ಇಲ್ಲಿ ಕಟ್ಟದ ನಿಕ್ಳು ಕೋಣಿಡು ಕುಲ್ಲಿಯಾರಂದಲ್ಲ ಯಾನ್ ಪಾಡ್ದನ ಕೋಣೆ ನಿಕ್ಕಲಿಗೆ ತಿಕ್ಕಂತ ಏರಿಗ ಎನ್ನ ಕೋಣೆ ಬೇತೇನೆ ಉಂಟು ಅದ ಅಪಗ ಐನ ದುಃಖ ಜಪ್ಪೊಡ್ಚಿ ನಿಕ್ಳು ಸರ್ತ ಸಾಧಿದ ಬೋಯರ್ದಂಡ ಸರ್ತ ಮಲ್ತದ ಯಾನ್ ಕಂತದ ಎನ್ನ ಕೋಣೆಡು ಉಂತಾವೆ ಪಂಪನ ಈ ತೀರ್ಮಾನ ಓಲು ಮೂಲು ಪಣದು ಕುಡ್ಕಾರ ಗುತ್ತರು ನೇಮೋಡು ಪಂಡ ಬರ್ಪಿಕಾಲಗೇನು ನಿರ್ಮಲೋಡು ಜೀರ್ಣ ಉದ್ದಾರ ಆವೊಡ್ಡ ದುಂಬು ಮರ ಕೊಂಜಿ ಮಲ್ಲಿ ಮಲ್ಲಿ ಕೊಂಜಿ ಮರ ಈರೆಗ ಆಪೊಟ್ಟು ಕಣ್ಣು ಕಣ ನೀರು ತೆಪ್ಪುನ ಪುತ್ತುಡು ಜಾನ್ ತೆಪ್ಪೊಡ್ತಿ ಒಂದೇನ ಬರ್ಪಿಕಾಲಗು ಭೂತಕಾಯರಿಗೆ ಎನ್ನ ಬಾಲ್ ಬಂಡಾರ ಜಪ್ಪೊಟ್ಟು ದುಂಬು ಸಂಸಾರಗು ಮಲ್ಪದ ತೊಜಪಾದು ಅಪಗ ದಾರದಂಗ ಈ ಸಾಧಿನ್ಯಾನ ಮಾಯ ಮಲ್ಪಾದು ಬರ್ತವೆ ಅಂದ ಒಂದೋ ಅಂಕಿಂತನ ಬರ್ತದೆ ಎಂಕ ಬೊಡ್ಚಿದಾನ ಪನ್ಪುರಡೆ ಮುಟ್ಟ ಈ ಸಂಸಾರ ಆತ ಅಪಗ ಇನ್ನಿಗಾದ ಕೈಗಿಲೆಗೆ ಕೊಡ್ತೀನಿ ನಾನು ಯಾನ ಮಾಯದ ನಿಖಿಲೆಗೆ ಅಪ್ಪಮ್ಮೆನ್ನಂಡಲ್ಲ ಎನ್ನೊಂದು ಸಾಧಿ ಬೇತೇನು ನೀನು ಮಲ್ಪಾದು ಕೊಡಿಯೆ ಅಪಗ ಆ ಜಾಗಡಿ ಇಂಚಿನ ಮಾತಾವುಡು ಐ ಮುಪ್ಪುರ ನೀವು ಮತ್ತೊಂದು ಬಲಿ ಈ ಮಣ್ಣಡೊಂಜಿ ಅಂಕಿತ್ತನ ಕೊಡ್ತಾರೆ ಬಿತ್ತು ದಕ್ಕಿನೇ ಇತ್ತು ಎಂಕೊಂಜಿ ಈ ಕಾಲೋಡಾಗಿ ನಿಖಿಲೆ ಗೊತ್ತಾಂಡೆ ನಿಖಿಲೆಡ ಗೋಯಿ ಕಾಲೋಡು ಈ ಮಣ್ಣಡೆ ನೀವು ಕುದಾರ ಪಂಡೆ 5 ಪಕ್ಕ ಅವ್ರು ಪಂಡೆ ಅಂತ ಎಂಕೊಂಜಿ ನಿಖಲ ಲೆಕ್ಕೊಡು ಒಂಜಿ ರಡ್ಡು ಅಲ್ತಿರ್ದು ಬಣ್ಣಾಗ ಮೂಲು ಔಲ್ಲ ಗೊಬ್ಬರ ರಡ್ಡು ಬೊಲ್ಲಿದ ಎಂಕು ಮರಿ ಏನ ಮರಿ ಬೊಲ್ಲಿದ ಮರಿ ಗೊಬ್ಬರ ಮುಗ ಎಲ್ದು ರುಂಡದ ಮಿತ್ರ ಉಂಡಾನಗ ಬಲಿಕ ಮೂಜಿ ಸುತ್ತ ಬದ್ಯಾನ ಇಂಚ ಬಿಲ್ಲಿಟ್ಟು ಏರುಟ್ಟು ಗೊಬ್ಬುವೆ ಅಂಚೇನೆ ಮಲ್ಪುನ ಕೊಡ್ತರು ಒಂದೇನೊಂದು ಮಲ್ಪು ಅರ್ಧಾಡಂತ ಅಪ್ಪಗ ಈ ಪೊರ್ತುಡು ಯಾನು ಕೊರ್ಪಿನ ಅವನವನು 100 ದಾತು ಕೊರತೆ ಭಾರತಾತು ನುಕ್ತ ಬರದಿಲಕ್ಕ ಧರ್ಮ ದೈವ ಕೆಟ್ಟೆ ಮತ್ತೆ ಕೊಯ್ಯಗೆ ಪಂಪಾದು ಕೊರಪೆ ಮಾಯ ಮೆರಪಾಡು ಮಲ್ಲಿಗೆಲ್ಲ ಮುಂಚೆ ಗಂಧಲ ಗನ ಅರಿವಾನೋಡು ಕೊರ್ಲಿ ಪಚ್ಚಿರ ಬಜ್ಜಿ ಐಟಿ ನಿಕ್ಕಳು ಬನ ಬಾಡ್ಲಿ ಕಟ್ಟದಲ್ಲ ಕತೆ ಅವಡು ಮುಟ್ಟದು ಕೊಡ್ಲಿ ಆಟಿ ಸರಂಗಿ ಕೊಡ್ಲಿ ಅವಡು ಯಾನು ಉಪ್ಪಿಸವನು ಮಾಯ ಬಂಡರು ಗ್ಲೇಸ್ ಮತ್ತ ಅವಡು ಅಪ್ಪಗ ಇರಿಯಾಕ್ಲೊಂಜಿ ಮಲ್ತೇರು ಮರಕ್ಕೆ ತೂ ಮಲ್ಪೊಡು ನಾಂಡಲ ಓಡಾಪುಣ ಬಚ್ಚೇನು ಮರದಿ ನಡ್ದು ಐಕ ಬಲ್ಲಿ ಮತ್ತ ಓಡು ನಿಕಲ ಉಂಜಿ ಕೊಡ್ತರು ಬಲ್ಲಿ ತತ್ತದು
ಇಲ್ಲೇ ಬಂದಾಗ ಅದೊಂದು ಕುದ್ದಿ ಶೆಟ್ರ అంది పోయి కాలుండే పంతే వచనం ఉన్నది దాదా పంతే ಸರ್ಪ ಸಂಸ್ಕಾರ ಮಲ್ತೊಂದು ಬಲ್ಲೆ ಮಾಡಿ ಐಟ್ ದೋಷದ ಪಾಲ ಐಕ್ ಸಾಧಾರಣ ಮಟ್ಟ ಐತ್ತ ಪಾಲ ನಿಕ್ಲಿಗೆ ಸಾಧಾರಣ ಬರ್ತದೆ ಬೇರೆ ಐಕ್ ಬತ್ತಿಗೆ ನಿಕ್ಲಿಗೆ ನಾಲಂಗ ರಟ್ಟಂಗ ಸೂಪ್ ಅನ್ಕೊಂಡ್ರೆ ನಿಕ್ಲಿಗೆ ಅಂದ ಸಾಧಾರಣ ಬಟ್ಟ ನಿಕ್ಲು ಬರ್ತದೆ ಎತ್ತಿಜಾರಂತೆ ಊರ್ಜಾ ಅವು ಪರಿಹಾರ ಆಯ್ಜಾ ಅವು ಎತ್ತಿಜಾ ಅಪ್ಪಗ ಐಕ್ ನೆತ್ತೆರಡು ಅಂಚಿತ್ರ ಕೊಡ್ತಾರೆ ಬಂಧಾನ ಬೈದ್ರು ಪತ್ರ ತೀರ್ಮಾನವನ್ನು ಕೊಡ್ತೇವೆ ಗೋಚರುಂಡ ಅಂತ ಅಂದ ನಿಕ್ಲೆ ನೆನ್ಪುಂಡ ಅವೇನು ಮಲ್ತೊಂದು ಬೈದ್ದಾರೆ ಜಾಗದ ಲೆಕ್ಕಾಚಾರರು ಐಕ್ ರೋಗಂದಲ ಏನು ಮಾಯ ಬಂತೆ ರೋಗಂದಲ ಬಂತೆ ರೋಗಕ್ಕೆ ಬೋಡ ಅಪ್ಪನ ವೈದ್ಯರ ನಕ್ಲಿಕ್ಕೆ ಬೋದು ಮರ್ದು ಮಲ್ಪಲೆ ಎಂದು ಬಂತೆ ಹಸ್ರನೇರೆ ಅಪ್ಪಗ ಒಂಜೇಕೆ ಬೋದು ಒಂಜೇಕೆ ಅನ್ ಪಣ್ಯ ಲೆಕ್ಕಾಚಾರ ಮತ್ತೊಂದು ಮಾಡಿ ಆಪುಣ ಮತ್ತೊಂದು ವೈದ್ಯರ ಉಂಡು ಇಚ್ಚಲ ಉಂಡು ಅಪ್ಪಗ ಅವು ನುಪ್ಪು ಬೋದು ಏನು ಪಣೊಡೆಯತ್ತ ನುಪ್ಪು ಬೋದು ಗಂಜಿ ಹಾಕಲು ದೇವಿರ್ కొన్ని ಅವಸಾನ ಕಾಲ ಮುಟ್ಟ ನಿಕ್ಲಿ ನಾನು ಅವು ಒಪ್ಪಿಲೆ ಒಂದೊಪ್ಪಿಲೆ ಬಂದ್ಕೊಂಡೆ ಮುಟ್ಟದ ಕುಟ್ಟಿಗೆಟ್ಟಿವಲೆ ಉನೇಕ್ ಗನ್ನೋನು ಕೊರ್ಪೆ ನಿಕ್ಕಲ ಸಂಸಾರದ ಚಿತ್ರ ಪುತ್ರ ನಿಕ್ಲು ಮಾಂತ ಸಂಸಾರ ಲೈನ್ ಜೊತೊಲ್ಲೆ ಐಕ್ಕಲ ಪಾಡ್ಲೆ ದೇವಿರ್ ಕೊರ್ನಿ ಅವಸಾನ ಕಾಲ ಮುಟ್ಟ ನೂಲು ದಾತು ಕೊರತೆ ಭಾರತ ದಾತು ನುಟ್ಟ ಬರ್ದಿಲಕ ಧರ್ಮ ದೈವ ಕಾತು ಈತ ಮಲ್ತನೆ ಯಾವತ್ತ ಬಲಿ ನಿಕ್ಕಲು ದುಃಖ ದೆಪ್ಪೊಡ್ಕಿ ಜನನ ಮರಣ ಮನ್ಪಿನ ಉಂಡು ಅತೆ ಅಪ್ಪಗ ಏ ಪೊರ್ತರು ಅಂಚಿತ್ತನ ಪೊರ್ತರು ಐನು ಎಂಕಲ ಒಡಿಪರದಲ ಅಪ್ಪಗ ಜನನ ಮಲ್ಪನ್ನಾರೆ ದೆಪ್ಪುನ್ ಪತೊಂದು ಪೊಪ್ಪನ್ನಾರೆ ಭೂಮಿದ ಮಿತ್ತು ನಮನ ಮನ್ಪಿನದ ಅಲ ನಮ ಮನ್ಪಿನ ದಾದ ಬಣ್ಣಂದ ಮೂರು ಪೂರ ಬಾಡಿಗೆ ಬೆಪ್ಪುನು ಅದ್ರನರೆ ಬಾಡಿಗೆ ಡೆಪ್ಪುನು ನಮನ ಮನ್ಪಿನ ಎಲ್ಲ ಲೆಪ್ಪುನಗ ಅವಳು ನಮನ ಅತೆ ಇತ್ತೆ ನಮನ ಮನ್ಪಿನದ ಅಲ ಅಪ್ಪಗ ಒಂದೇನು ನೆಂಪುದಿ ಓಲ್ನೆ ಅಪ್ಪಗ ಅಪಕೀರ್ತಿ ಕೊಂಚ ಬೂರಂಜಿಲಕನೆ ಎಡ್ಡೇಳು ದೇವೇರು కొన్ని ಅವಸಾನ ಮುಟ್ಟ ಈ ಬಿಚ್ಚಣ್ಣಿಂಗ್ಲಿನ ಕಾತೊಂಡಿಗೆ ಪನ್ಪಾದು ಬರ್ಪೆ ಒಂದೇನು ಗನ್ನೋನ ಪಾಡ್ಲೇ ಪರಿಮಾಲ ದನ ನಿಕ್ಲಿಗ ಅಡೆಗೆ ಬೋಲೆ ಇಡಿಗೆ ಬೋಲೆ ಪನ್ಪುನ ಅಡೆ ಉಂಟಾಯಿ ಅವಡೆ ಹತ್ತಿನ ಕೆಲ ಎತ್ತಿಂಡ ಗದ್ದಿ ಕೊಟ್ಟು ಕುರ್ಪ ಕನ್ನಡ ಅಪಗ ನಿಖಿಲ್ಲಕಲ್ ನಮ ನವ ಜನ್ಮ ಗಂಚಿತ್ತನ ಪೊರ್ತುಡು ಏತು ಪೊರ್ತು ಗಂಚಿತ್ತನ ಪೊರ್ತುಡು ಇಂಚಾಪುಣ ಬನ್ಪುರ ನಿಖಿಲ್ನ ಜೀವನದ ಕೈಟಿಂಚಿ ಸತ್ಯ ಅತಿ ಈ ಪೊರ್ತು ಗಂಚಿತ್ತನ ದೈವಲ ದೇವೇರ್ ಲಂಚಿತ್ತನ ಪೊರ್ತುಡು ಮನಸ್ಸ ಲೆಕ್ಕಾಚಾರ ತುಯ್ಯರು ನಂಡಲ ಐಕ ಸಾಧ್ಯ ಉಳ್ಳಾದಿನಕ್ಕೆ ಎಂದು ನಾಗದೇವಿಯರಕ್ಕೆ ಎಂದು ನೆತ್ತ ವಿಚಾರ ಯಾನು ಕುಡ್ಕೊಂಡು ಯಾನ್ ತೂಪೆ ಕೊಡ್ತೆ ನೆತ್ತ ತೀರ್ಮಾನ ಯಾನಿತ್ತ ಕೊಡ್ತೆ ಇಂಚೊಂದು ತೂಲಿ ಅವಡೆ ಈ ಮಣ್ಣು ಒಂಜಿ ಚಾಕ್ರಿ ಮಲ್ತೊಂದು ಬಾಲೆ ಅತಿ ಎಡ್ಡೆಡು ಅಪಕೀರ್ತಿ ಕೊಂಚ ಬೂರಂಜಿ ಲಕ್ಕನೆ ಧರ್ಮದ ವಾಕ್ಯದ ಕೊಂಡು ಧರ್ಮ ದೀವ ಕಾತು ಎಡ್ಡೆ ಬರ್ತದೆ ಅವಡು ಲೆಕ್ಕದಾದ ಪಂಡಂದಾಂಡ
ನನ್ನ ಎಂಕಲ್ನ ಉಪಾದ್ರ ಪನ್ಪುನಾಡಿ ಮುಟ್ಟದ ಆಲಚ್ಚಿ ದೇವಿರ ಕೊರ್ತನ ಅವಸನ್ನು ಏರಿಗೆ ದೆಪ್ಪಾರಲ್ಲ ಸಾಧ್ಯ ಅತಿ ಅಪ್ಪಗ ನಡುಟುವಾಡ ಅಪ್ಪನ ಧರ್ಮ ಚಾವಡಿಯನ್ನ ಅಡಿ ಪಂಚಾಂಗ ಮೇಲು ಪಂಚಾಂಗ ಅಂಚಿತ್ತನ ಒಂಜಿ ಬತ್ತನನ್ನಲ ಅಂಚಿತ್ತನ ಪುರ್ತರು ಉಡಾಲಿಗೆ ಬತ್ತನನ್ನ ಅಣ್ಣಲ ಯನಂದಲ ದೂರನ್ ರಜ್ಜಿ ದಯ ಪಣ್ಣಂಡ ದೇವರದು ಬತ್ತನ ಐಟದಾಲ ದೋಷಂಡ ಪನ್ಪುನಾಡಿ ಮುಟ್ಟದ ಆಲಚ್ಚಿ ಅವು ದೇವಿರ ಕೊರ್ತನ ಜನನ ಮರಣ ಬನ್ನ ಅಪ್ಪಗ ನೂಲುದಾತು ಕೊರತೆ ಭಾರತಾತು ನುಕ್ತ ಬರನಿಲಕ ನೆಟ್ಟು ಮನಸ್ಸು ಗಟ್ಟಿ ಮಲ್ಪುಲಿ ನೆಟ್ಟು ಅಪಕೀರ್ತಿ ಕೊಂಜಿ ಬೂರಂಜಿಲಕನೆ ಧರ್ಮದ ವಾಕ್ಯನು ಕೊರ್ದು ದೇವಿರು ಕೊರ್ನ ಔಸಾನ ಮುಟ್ಟ ಅರೆಗೆ ಮುಂಡೋಗು ಗಂಧ ಪಡ್ಪಾದು ಪರಿಮಾಲ ಪುಟ್ಟಾದು ಎಂಕಲ್ನ ತಾಲ ದೋಷದ ಪಾಲು ಇಚ್ಚಂದೆ ದೇವಿರು ಕೊರ್ನ ಔಸಾನ ಕಾಲ ಮುಟ್ಟ ಆರು ಬದುಕಿಯರ್ಗೆ ಪನ್ಪುನಾಡಿ ಮುಟ್ಟ ಸಾಧಿ ಮಲ್ತಂದ ಯಾವತ್ತು ಮಾಯ ಮಲ್ಪಾವೆ ಪನ್ನೆ ಪಾತ್ರ ಬೈಪಾದು ಅವಡು ಭಕ್ತಿಗೆ ದಕ್ಕದಿನ ಶಕ್ತಿನ ಕೊರತು ಧರ್ಮ ದೈವ ಕಾತೊಂಡೆಗೆ ಮಲ್ಪಾದು ಅವಡು ಅಪ್ಪಗ ತಾಲ ನಿಕ್ಲಿಗೆ ಬಣ್ಯರಜ್ಜಿ ಮಾಂತಲ ಹುಡ್ಕಾರ ಗುತ್ತುಡು ಕಿತ್ತದಕ್ಕೆ ಎಡ್ಡಿಡಿ ಎತ್ತಾದ ಗುರಿಗೆ ಅತಿ ನನೊಂದು ಎಂಕಿ ನಿಕ್ಕಳ ಬಣರ ಉಂಡು ಈ ಮನ್ನಡಿ ఒక ಕಡೆಗೆ ಬಂತೆ ಅಪ್ಪಗ ಭಕ್ತಿಗೆ ತಕ್ಕ ಶಕ್ತಿನ ಕೊರ್ದು ಧರ್ಮದ ವಾಕ್ಯನ ಕೊರ್ದು ಧರ್ಮ ದೈವ ತರದೆತ್ತು ಮೆರಪಂದುಲ್ಲೆಗೆ ಬಂಪಾದು ಏತಮಲ್ಲ ದೋಷತ್ರಲ ದೋಷನ ಪರಿಹಾರ ಮಲ್ತು ಕೊಡ್ತು ವೈಟ್ಟ ಪೊಂಡಲ ಕಂಬುಲಡು ನಾಲ್ಕಾರದ ಬಂಡಿನ ಗಿಡಪ್ಪು ಅಣ್ಣಲ ಅವು ನಿನ್ನ ಕಂಬುಲದ ಬಂಡಿ ಪನ್ಪು ನಂಜಿ ಈ ಬಾರಿ ಆಸರಿ ಅತ ಅಪಗ ನಿಖಲತ್ತು ಅವು ಎನ್ನ ಬಂಡಿ ಬಂಡಿನ ಯಾನ ಯಾನ ಅಂಚೆತ್ತು ನಂಜಿ ಪುನೇನ ಯಾನ ಪರಪಾವೆ ಎಟ್ಟಿಡಿ ಎತ್ತವೆ ಇಂಚಿನ ಮತ ನೆನೆತದು ಬೋತಾರ ಐನಿ ಎಡ್ಡ ಮಲ್ಪದೆ ಪಿಲ್ಚಂಡಿ ಸಾದಿ ಮಲ್ತು ಕೊಲ್ಲಿಗೆ ಮಲ್ಪಾವೆ ಮಾಯ అవుడు ఇటువేళ భక్తిని మత్తొన్నున్నారు కయ్యేర్దు కొడతారు అంచెత్తన పొట్టుడు ధర్మద ఉంజి ధర్మ దేవత చాకరి మల్తెన్నాండ ఇంకలే కొంచెం యజమాని పంపిన లెక్కచాರದ అంతే నికులు యజమాన నకులాది కొండల యాన్ ధర్మ దేవత ఉంజి యజమాని మల్పర గుంటారు మల్పంజి ఈ బాధ ఆశ ఆశకు మోసాదిల కనికలడకే నన్ను వైకల చాపుజి అతి ನಾನಲ್ಲಿ ಇಂಕಿನಿ ಮತ್ತೊಂದು ಬಲಿ ಎಟ್ಟಿಡಿ ಎತ್ತವೆ ಪಣ್ಯ ಪಾತರ ಬಲಿಪಾವೆ ಎಡ್ಡೆ ರೀತಿಡು ಧರ್ಮದ ವಾಕ್ಯನ ಮಾಯ ಮೇಲೆ ಅವಡು ಶೇಖರ್ ಶೆಟ್ಟಿವೇಲ ಮಸ್ತ್ ಮತ್ತ ಬೇರೆ ಅವರುಂಡು ಅಪ್ಪಗ ಒಯ್ಟೆ ಬೋಂಡಲ ಬಿಚ್ಚಂಡಿ ಕೂಡ ಪನ್ಪನ ಆಸೆ ಉಂಟು ಅತಿ ಅಪ್ಪಗ ಗುತ್ತುಗುಮಂಟೆ ಕಂಬಲಗ ಬಾರೆ ಮಲ್ತದ ಬತ್ತನಲ್ಲ ಮತ ಮಸ್ತ್ ಮತ ಬೇರೆ ಅವನು ಬೇರೆದ ಪೊರ್ಲು ಮಾಂಟೆಗಳ ತೂಗೋಡು ಕುಕ್ಕೋಡು ಪರಬಲ್ಲಿ ದುನ್ನೋಡು ಪರಬಲ್ಲಿ ಎಂಕಲ ತುನ್ನದೊಂಜಿ ಪೊರ್ಲುನು ಬಿಚ್ಚಂಡಿ ತೂಗೋಡು ಪನ್ಪಿನ ಆಸೆ ಅಪ್ಪಗ ಭಕ್ತಿ ದೀಲೆ ಶಕ್ತಿನ ಕೊರತೆ ಎಣ್ಣಿನ ಬೇಲೆ ನೆಟ್ಟು ಮತ್ತ ಬೀರೈತನ ಏನು ಎಡ್ಡೆಡು ಬರ್ತದೆ ಈ ಕಾಲೋಡು ಎತ್ತರದ ಕುಸಿತ ವಿಚಾರ ನೀಡ ಕಣ್ಣು ಅದ ಅಪ್ಪಗ ನನಗುಳಂಚಿನ ವಿನ ಎನ್ನಲೆ ಚಿಂತೆನ ಬುಡ್ಲೆ ಇಂಚೆ ನಿತ್ಯನ ಬಿಚ್ಚಂಡೆ ಈ ತೋಲ ಬಂದ ಭಾಷೆಯನ್ನು ಉಡಾಲಡಿ ನೊಂದಿದೀಲಿ ನೀನು ಮಲ್ಪಾದ ಬರ್ಪ ಪನ್ಯ ಪಾತರ ಬಲಿಪಾದ ಧರ್ಮದೈವ ಮೆರಪ ಅಪ್ಪಗ ಯಾರ ಪೂರ ಗನ್ನ ಹೊರಕೊರಡ ಬುಕ್ಕ ನಿಕಟ ಪಾತೆ ಓಡ ಕಟ್ಲೆ ಕುಂದು ನಿಕಟ ಪಾತೆ ವೈದ್ಯರ ಒಳ್ಳೆಯ
ಮೋಸೋಡು ಯೋಗಿ ಪೂಜಾರಿ ಮೋಸೋಡಿಗೆ ತಂದಿನ ಖಾಲಿ ಚಿಲ್ಲರೆ ಗೌರ್ಮೆಂಟ್ ಜಾಗ ಪೂರ ಒಂದು 4 ಲಕ್ಷ ಗೌರ್ಮೆಂಟ್ ಜಾಗಕ್ಕೆ రాకుండా అంటే రాకుండా ఈత క్రమొట్టి బాల్ పడ్డార ಮಲೆಂಕಿಡೆ ಬಣ್ಣಗ ನನ್ನತ್ತೆ ಅಂಚಿತ್ತನ ಕೊಟ್ಟು ತುಂಬದ ಕಟ್ಟೆ ಬರ್ತನಲ್ಲ ಉದಾರಿ ಇಂಕೆ ಅತ್ತ ದೇ ಇಚ್ಚಂಡು ಕೊಡು ಈ ಸರ್ತಿ ಬನ್ನಿ ವಿಚಾರ ధర్మం ఉండు పిలిచాండి ధర్మం ఉండు ಯಾನ್ ಏಪ್ಪ ಬಂಡಿ ಹಿಡಿದು ಅಂಚಿತ್ತನ ಕೊಟ್ಟರು ಗುರ್ಕಾರ ಗುತ್ತುಡು ಭೂತಕಾಯರಿಗೆ ದಿಷ್ಟಿ ದೀತೇನ ಸುರ್ತೆ ಪಣ್ಣೆ ಕೈಪೆ ದೆಕ್ಲಿ ಕೈಪೆ ಚೀಪೆ ದೆಕ್ಲಿಕ್ಕೆ ಚೀಪೆ ಅಪಗ ಎಲ್ಲ ಕಟ್ಟಡ ದೀತೆಗೆ ಬಂಟು ವಿಚಾರ ನೆಟ್ಟ ಅರಿ ಓಡಾಪನ ಸಾದಿರು ಕುಡ್ದಿತ್ತೇನಲ್ಲ ಬಂದು ಎಲ್ಲ ಚಾಕ್ರಿದ ಆಗದಲ್ಲ ಎಂತಲ್ಲ ಪಾಲಿ ದೈವಗುಲ ಕರೆಕ್ಲ ಗುತ್ತುಗುಲ ಮಾತ್ರ ಚಾಕ್ರಿದ ಆಗ ನಿಕ್ಕು ಆ ಖುಷಿ ಪ್ರಕಾರ ನಿಕ್ಕು ಭಕ್ತಿ ಪ್ರಕಾರ ರಚಿತನ ಕೊಡ್ತಾರೆ ಬಣ ಕೊಡುವಾರು ಆ ಗೋವಿ ನಾಲ್ ರಾಜ್ಯಗಳ ಕಟ್ಟಿ ಅತಿ ಅಪಗ ದೈವಯಾನಿ ಗಗ್ಗರ್ ತೆಚ್ಚಿಡುಲ್ಲೇನಾ ಕಿರುವಾಳ್ಡುಲ್ಲೇನಾ ಅನಿಟ್ಟುಲ್ಲೇನಾ ಮುಗೊಟ್ಟುಲ್ಲೇನಾ ತೂತನ ಏರ್ಲಿಚ್ಚು ಅತ್ತೆ ಸಣ್ಣರ ಅಪಗ ಕಂಡೊಡೆ ಪೋಪುನಿಯೇರು ಕುನಿಟೆ ಪೋಪುನಿಯೇರು ಕುನಿ ಕಡ್ಪುನಿಯೇರು ಪಂಪನ ತೀರ್ಮಾನ ಆಡುತ್ತೋಪೆ ಆಕಾಶದ ನೀರು ಭೂಮಿಗೆ ಬೂರಡುಂದಾಂಡ ಪಂತನ ನಾಲೈನು ಬೀರ ಕಡ್ತದು ಐನು ಉಂದು ಪಂಜಿದ ಪಿಲಿತ ಮಂಡೇನು ಪಂಜಿಡ ದೆಪ್ಪದು ಪಂಜಿದ ಮಂಡೇನು ಕಂತದು ಬಿಲ್ಚಂಡಿ ದೀಪಾಯಗೇನು ಪಣ್ಪಂಡಯವತ್ತ ಈತ ಮಲ್ಪೆಡೆಯವತ್ತ ಮಾಯಂದೆ ಎನ್ನಕ್ಕೆ ಭಕ್ತಿಡ ಬರ್ತದೆ ಡಬ್ಬಿಗೆ ಪಾಡ್ತಾನೆ ಏನು ಕೊನರ ಬೈದಿನಕ್ಲೆಲ್ಲ ಕೈನ ದೆಪ್ಪಾರ ಬೀರ ಈ ಮಣ್ಣು ಹಿಡಿದು ಬೀರ ಕೊನ ಪೈಲಕ ಮಲ್ಪಾನ್ ಬೈತ ಇದೇನೋ ಹೆಂಗ್ ಪರತೀರಂದ ಅಪ್ಪಗ ನಿಖಿಲನ ಅಧಿಕಾರದ ಬರ್ತರು ಒಂಜಿ ಕಾಲ ಇಂಚೆತ್ತಡು ಏನೇನ ದೂರು ಕೊರ್ಪಣ ಕೊಡ್ತಾರ ಒಂಜಿ ಕಾಲ 30 ದಿನ ಪೋಡೊಂದನ ನಿಖಿಲನ ಪಣ್ಯ ಪಾತ್ರನ ಬೈಪಾದ ಕೊಡ್ತು ಜನ ಉದೇ ನಿಖಿಲ್ ಬೈಪಾವರ ತೀರಂದ ಮಾಯ ಅನ್ನಂದಂಡ ಬಲ್ಪಿ ಕಾಲೋಗ ಮಲ್ಪಾದ ಕೊರ್ಪೆ ಎನ್ನ ಬಾಲ್ ಬಂಡರ ನೇರ್ದು ಗೌಜಿಡು ಮಲ್ಪೋಡನೆ ಬಿಟ್ಟೆ ಸಾದಿ ನೀ ಮನ್ನಡಿ ಆನ ಮಾಯ ನಮ್ಮ ಗೋಪಿನ ಐತೆ ನಮ್ಮ ಗೋಪಿ ಹೌದರ್ಮ ನಿಕ್ಕದಾದ ಬಣ್ಣ ತಡೆಪುಣಟ ತುಂಬು ಯಾನೆ ಪಂಜಿದ ರೂಪದ ಪಂಜಿದ ಮಂಡಿನ ಪೀಲಿಟದ ಪಣ್ಣಾಡತ್ತ ಈತ ಮಲ್ಪಂಡೆಯವತ್ತ ಮಾಯ ಮಲ್ಪಾದ ನಮ್ಮದಾತ ಅಪಗ ಸತ್ಯದ ಮಣ್ಣು ಧರ್ಮದ ವಿಚಾರ ಪಂಪುನೈನಿ ಪನೋಗಿ ಅತ್ರನರೆ ರಾಧ ಪಂಡ ಮಂತ ಮತ್ತೊಂದುಲ್ಲಾರ ಅಪಗ ನಿಕ್ಲಿಗೆ ದೋಷದ ಪಾಲಿಕ್ಕಿ ನರನಾಡಿಗೆ ಸುಬ್ರಹ್ಮಣ್ಯ ಹೋಗೋದು ನಿಕ್ಲ ಮೂಲ ಸ್ಥಾನ ಗೊತ್ತುಜ್ಜಿ ನನ್ನ ಮೂಲ ಸ್ಥಾನಕ್ಕೆ ಬೋಲೆ ಸುಬ್ರಹ್ಮಣ್ಯ ಅವರು ಬಂಗಾರದ ಕೆತ್ತಿ ಕಟ್ಟು ಎಡೆ ಉನೇನು ಪಟ್ಟದ ನೂಲು ಪಾಲದ ದೀಪ ಅದು ಉನೇನು ಮುಖ್ಯ ಸುಬ್ರಹ್ಮಣ್ಯ ಪಡ್ಲಿ ಇದನ್ನ ಅವಳು ದೆತ್ತೊಂದು ಅವ್ರು ಪಾಡ್ದು ಒಂಜಿ ಅಸಲಿಸಿ ಬಳಿ ಮಲ್ತದ್ದು ಬಲಿ ಅವಲಿ ಕಳಸ ನೀರು ಏರಿಗಳ ಗೊತ್ತು ಕಳಸ ನೀರು ನೂರು ಪಾಲ್ದ ಬನ್ನಿ ಮೀಯಾರ ಪಂತೀರು ಬನ್ನಿ ತೀರ್ಮಾನ ಮಾಡ್ತಾರೆ ಯಾದ ವಿಚಾರ ಪಣ್ಣಂದಾಂಡ ಅವು ಒಂಚಿತ್ತನ ಕೊಟ್ಟರು ಮರಣ ಕೊಟ್ಟರು ಸುತ್ತುಡು ಒಂಜಿ ಯುವ ಬೋತುಜಿ ಮರಣ ಬೋಪಿನ ಕೊಟ್ಟರು ನಿಕ್ಲು ಬೋಪಿನ ಸಾದಿಡು ಆಯ್ತು ಒಂಜಿ ನೀರಲಾಕ ಗೊತ್ತಾಡ
ಈರು ತೂತಿನ ಪುತ್ತುಡು ಸೈತಿಗೆ ಐತ ಆ ದೋಷದ ಬಾಲೀರಿಗೆ ಹಾಡು ಮುಂದೆ ಕೌಲು ಮಿಂಚು ಮಲ್ಪಲೆ ಕನ್ನೋನು ಕೊರ್ಪೆ ನೆಟ್ಟು ಮಲ್ಪುನ ಮತ್ತಡು ನರನಾಡಿ ಬರ್ತದೆ ಮಿತ್ತುಗೆ ಪಿಲ್ಚಂಡಿ ಬರ್ತದೆ ಎಡ್ಡೆ ಮತ್ತು ಕೊರಿಯಗೆ ಮಣ್ಪಂಡಯ ಪಂಡನ್ನ ಅಂಡ ಎಂಕೊಂದು ಏನೇ ನಂಚಿತ್ತು ನಮಗೆ ಕೂತ್ಕೊಂಡು ಕೊಲ್ಲಿದೆ ಮಣ್ಣು ಅವತ್ತ ದೋಷ ದಾಂಜಿಲಕ ಜ್ಞಾನ ಮಾಯಕ ಅಂಡ ತಡಿಗೆ ಸಮಾಧಾನ ನಗೆ ಬಲೆ ಬಲೆ ಮಾತಾಡ ನಡೆ ఆహా అవి పడకలు ఇరు గుడితో మోనే ఉంచిలే మలుపులే పడకల్లుగా ಹಾಕನಾಗ ಮುಡೈ ಮೋನೆ ಬೋಡೈತ ಪಡಕಲ್ದ ಅದಕ್ಕೆ ವಿಚಾರ ಇಂಜಿನ ಮಂಡ ಅಸರಣ್ಣರೇ ಹಾ ಅಕ್ಲೆಗಳ ಸುತ್ತ ಬರ್ತದ ಅಜಕಾಯ್ದ ಕಾಯಿ ಕಲ್ಲುಂಡ ಅಕ್ಲೆಗೆ ನೆತ್ತ ತೀರ್ಮಾನ ಪ್ರಕಾರ ಅಕ್ಕಲನ ದಾದ ಬಣ್ಣ ಅಂಡ ಉದೈ ಮೋನಿನಿ ಅಸರಣ್ಣರೇ ನಾನ್ನ ತುಮ್ಮುಡು ಮಲ್ತೊಂದು ಬೈದೇರು ನೂರು ಪಾಲ್ದ ಜಾಗವು ಬಾರಿ ಭಜನೆದ ಕಲ್ಲೊಟ್ಟಿನ ಐನೊಂಜಿ ಕೊರ್ತುಡು ನೂಲು ಪಾಲು ಬಲಿಮೆ ಬಣೊಂದಿತ್ತನ ಒಂಜಿ ಕಲ್ಲೊಟ್ಟಿ ಬಂಜುರ್ಲಿ ಸಣ್ಣಂದು ಕಲ್ಲೊಟ್ಟಿ ಬಂಜುರ್ಲಿ ನೂಲು ಪಾಲದ ಅವು ಒಂಜಿ ಅಲಿದು ಪೋಪುನ ಕೊರ್ತುಡು ಮುಕ್ಲಿಗೆ ಗುತ್ತುಗು ಬೋದು ಅವು ಕೊರೊಂದು ಬೈತನ ಒಂಜಿ ಸೊತ್ತು ಇಲ್ಲೇ ಗೋಚಾರ ಉಂಡ ಅಪಗ ಸಾಮಾನ್ಯದ ಕಲ್ಲೊಟ್ಟಿ ಬಂಜುರ್ಲಿ ಅಕ್ಲ ಮುನೇ ನಿಂಚ ಮಣ್ಣನ್ನ ನನ್ನ ನಿಕುಲು ನನಗೆನ್ನ ರೂಪೋಡು ಬಣ್ಣಾಗ ಆಯದ ಪ್ರಕಾರ ಬಣ್ಣಗ ಅವು ಮುಡಾಯಿ ದಿಕ್ಕಿಗೆ ಬೋಡು ಇಂಚ ಮುಡಾಯಿ ದಿಕ್ಕು ಎನ್ನ ಗದ್ದಿಗೊಟ್ಟು ಕುಪ್ಪಗನಲೆಗೆ ಇತ್ತ ಲೆಕ್ಕಾಚಾರಗಳು ಸರಿ ಇದ್ದವು ಇತ್ತದ ಲೆಕ್ಕೊಡಿಚ್ಚಿ ಅದಕ್ಕೆ ಲೆಕ್ಕೊಡ್ಲಿ ಎರಡು ಲೆಕ್ಕೊಡ್ಲಿ ತುಲಿ ಸೆಟ್ರೆ ತುಲ್ಲೆ ಈ ನಿಕುಲು ನಿಕುಲು ಈ ಉರಿ ಕೂತನ ಒಂದು ಗೀತದ ಉರಿ ಬರಬಲ್ಲಿ ದೀಪ ಅವೇ ಪಂಡೆಂದ ಬಂದಿದ್ದ ಜೋಡುಂಡು ಧರ್ಮ ಇಜ್ಜಿ ಅಪಗ ಅಲ್ಲಿ ಎಕಡೆ ಬಂಡೆ ದಾದ ವಿಚಾರ ಬಂಡ ಆಯದ ಪ್ರಕಾರ ಸಹ ನಾವು ಸಾರಿಗೆ ಕಲ್ಲು ನೋಡಿಟ್ಲ ಕೊರಿಯ ನೋಡಿಟ್ಲ ಕೊರಿಯ ಉನೇನು ನಿಕಲು ವಾಸ್ತು ಪ್ರಕಾರ ಇಂಚ ಎನ್ನ ಒಂಜಿ ಮುಡಾಯಿ ಬಡ್ಡಾಯಿ ಉಂಟು ಅಂಚೆನೆ ಮಾತ್ರ ಒಂಜಿ ಐಟೆ ಒಂಜಿ ಕಟ್ಟೆ ಉಂಡು ಎನ್ನ ಐಟೆ ಬೋದು ಮುಖಮೂರ್ತಿ ದಿಪ್ಪು ನಂಗೆ ಐಡ್ದು ದುಂಬು ಮಾತ್ರ ಪಿರಪಾಡು ಅಬಜ ಎನ್ನೆಂಚಿ ಎಂದು ಗೊತ್ತನ್ನರ ಬಲ್ಲ ಪಿರಪಾಡು ಇಲ್ಲ ಇಲ್ಲದ ಜೋಯ್ತೇನೆ ಜಾಗುಂಡ ಜಾಗುಂಡ ಅಜಕಾಯ್ದ ಕಾಲದ ಲೆಕ್ಕಾಚಾರ ಪಡೆಯೋತ ಕೊಟ್ಟು ನಿಜೆ ಅದ್ರನೇ ಉಂಡು ಅವೇ ಸರ್ ತೊಡೊಂಚೂರು ಹುಳ ಇತ್ತನಲ್ಲ ಮಲ್ಲೆ ಅವು ಪಿದಾಯಿ ಪಂಪಿನ ಬೋಪು ಅವೇ ಲೆಕ್ಕಾಚಾರ ಮಲ್ಪುಲಿ ಅವು ಎಡ್ಡೇನೆ ಅದಲ್ಲ ಹಾಲು ಪಂಪಿನ ದಾಲ
ಲೆಕ್ಕಾಚಾರಡು ಯಾನು ಒಂಜಿ ರೂಪೋಡು ಅಂಚಿತ್ರ ಕೊಡ್ತಾರೆ ಇಂಚೆಡ್ ತುಪ್ಪೋಡು ಆಲಿ ಅಂಚೆಡ್ ತುಪ್ಪೋಡು ನಾನೇನು ಬರಸಣ್ಣರೆ ಅವು ಅಪ್ಪೆ ಮಗೆ ಪಂಪುನೊಂಜಿ ಲೆಕ್ಕಾಚಾರ ಒಂದು ಖಂಡನೆ ಪಡಿದಿ ಪಂಪಿನ ಲೆಕ್ಕಾಚಾರ ಒಂಜಿ ಮೂರ್ತದ ಲೆಕ್ಕಾಚಾರ ಕುಳ್ಳುನ ಕ್ರಮ ಉಂಟು ಒಂದು ಓಲೋಲ ಇತ್ತೆ ಉನ್ನೇನು ಎಲ್ಲ ದೆತ್ತದ ಬೋಡ ಆಪಣೆಯನ್ನು ಬಾಲಲ್ಲಿ ಇಟ್ಕೊಳ್ಳೋದು ಲೆಕ್ಕಾಚಾರ ದೂದು ನಿರ್ಮಾಣ ಮಾಡ್ತದೆ ಐಟೆ ಬೋಡ ಆಪಣೆಯನ್ನು ಪತಿಮಾನ್ಯ ಚಿಡು ಬರ್ತದೆ ಗೊತ್ತಾಂಡ ಪತಿಮಾನ್ಯ ಚಿಡು ಬಂದಾಗ ನಿಕ್ಲೆಗೆ ಅಂಚ ತಿಂಚ ಪಂಪುನೊಂಜಿ ವಿಚಾರಡು ಐನು ದೆತ್ತನೆ ಹಿಡಿದ ಬಗ್ಗೆ ಏನಾಯ್ತು ಇಲ್ಲಿ ತೀರ್ಮಾನ ಬರ್ತದೆ ಇಂಚ ತೀರ್ಮಾನ ಬರ್ಪೆ ಅಲ್ಲೇನ ಇಂಚಿಡ್ದೆ ಬರೋದು ಎಣ್ಣ ಒಂಚಿಡ್ದೆ ಬರೋದು ಒಳರಾಪುಜ ಅದೇ ತೆಂಕಾಯಿ ಒಂಚಿ ಬಂದ್ಬಿಡುತ್ತೆ ಅವಳು ಪಿಲಿಚಾವಣಿ ಆ ವಾದ್ಯದಗಳು ನಾ ತೆಂಕಾಯಿ ಉತ್ತರ ಕಥಾವು ಗೀತ ನೋಡು ಬೋರ್ಡ್ ಗೀತ ಆಗಿದ್ದಾನೆ ಅಡಿಪುರ ಮೌಲಿಪುರ ಬೇತೆ ಮಲ್ಪಂಗ ಮಲ್ಪೋಲಿ ತೆಂಕಾಯಿಗೆ ತೊಂದರೆ ಬಂದು ತಿರಬಾರ ಆಯದ ಕಲ್ಲುಂಟ ತೈಂಡ ಪರಜ ಉಂಡು ದೆಪ್ಪುಡಿ ಆಯದ ಕಲ್ಲದ ಲೆಕ್ಕಾಚಾರ ಎನ್ನ ಅಡಿ ಪಂಚಾಂಗ ಮೇಲ್ ಪಂಚಾಂಗ ಹಂಚಿ ಒತ್ತುದು ಬಾಡ್ಲಿ ಇತ್ತೆ ಪಂಪ ಅದೇ ದೈವನೇ ಬಂದಾಗಿರಿಗದಾದ ಪುಡಿ ತೆಂಕಾಯಿ ಅಜಕಾಯ್ದ ಕಲ್ಲಿಜ್ಜ ಐಟೆ ತೆತ್ತ ಅರ್ಧವ ಶಾಲೆಗೆ ದಿಕ್ಕು ಜೈಟೆ ಐಟೆ ತೆತ್ತ ಹಂಚಿ ಬಾಡ್ಲಿ ಅನ್ನ ಈತ ಮತ್ತೊಂದು ಬಲ್ಲಿ ಬಗ್ಗೆ ಎಲ್ಲ ಕೂಡ ತೀರ್ಮಾನ ಕೊರ ಉಂಡತ್ತ ಎಲ್ಲ ಬೋರ್ಡ್ ಆಪನ ತೀರ್ಮಾನ ಉಂತುದು ಬರ್ಪೆ ಅವತ್ತ ಪತ್ತಿ ಮಾಡಿದ್ರೆ ಉಂತಾದು ಬರ್ಪೆ ಹಿಡಿದು ಬಕ್ಕ ನಿಕ್ಕಲು ಬೋರ್ಡ್ ಆಪನ ಜೋಡಣೆ ಮತ್ತೊಂದು ಬೈದಾರು ಮಾಡುದೆಪ್ಪನ ಕಟ್ಲೆ ಇಂಚ ಸಣ್ಣರೆ ಅವು ಕ್ರಮದ ತಂತ್ರಿದಾನ ಕ್ರಮತ್ತೇನೆ ಪಕ್ಕ ಮಾನಿ ಪತಿ ಮಾನಿ ಚಿಡಿ ಬರ್ತದೆ ಐಲಪುರ ತಯಾರು ಮಾಡ್ದ ರಾಜೇಂದ್ರ ಕಟ್ಟಂಚ ಅಂದು ಅಂಜನೆ ಅತಿ ಬಾಕಿದಕ್ಕಿಲ್ಲ ಇಂಚಲ ಆಪುಂಡು ಅಪಗ ಈ ಪೊತ್ತುಡು ಬೋರಿನ ಕಂತದು ಓಡು ತೆಪ್ಪವನ ಕ್ರಮ ಉಂಡು ಅಂಜನೆ ಐ ಪೂರ ಪಂಡನ ಕಡ ಗುರ್ಕಾರಣ ಕಡ ಒಂದೇನೊಂದು ಮತ್ತೊಂದು ಬಲಿ ಅಲ್ತರದ ಬಕ್ಕ ಎನ್ನ ಕೈಟಿತ್ತನ ಒಂಜಿ ಎಣ್ಣೆ ಕೊರ್ತನ ಒಂಜಿ ಸಂಸಾರ ಬಿದಾಯ್ದ ಉಂಟು ಒಂದು ಪೂರ ದೆಕ್ಕನ ಕೈಯಿಂದಾನೆ ಮಲ್ತಾರ ಇಂಚ ತೀರ್ಮಾನ ಪೂರ ನಿರ್ಮಾಣ ಒಂದು ಬರ್ತದೆ ಅಂದು ಅದೇ ಐಕ್ ಅಲಿಯಕಟ್ಟು ಪ್ರಕಾರ ಕುಟುಂಬ ಬೋರ್ಡ್ ಐಕ್ ಮುಕುಲ್ದಾಲ ಮಲ್ಪರ ಬೋರ್ಡು ಲೆಕ್ಕ ತಕ್ಕ ಮಟ್ಟದ ಲೆಕ್ಕಾಚಾರಡು ತೀರ್ಮಾನ ಪ್ರಕಾರಡು ಎಲ್ಲ ಪತಿಮಾನೆ ಚರ್ಯಾನ ಉಂಡ ನೆಟ ಕೊರಿಯರ ಸರಿ ಅದೊಂದು ಕರೆತ್ತ ಗುರುಕಾರಕ್ಕೆ ಲೆಪ್ಪುಲೆ ಲೆಪ್ಪುಡದ ಪತಿಮಾನೆ ಚರಿ ಉಂಡು ಮಲ್ತು ಬರ್ಪೇನ ಆ ಪೊರ್ತುಡು ಒಂಜಿ ಪೊರ್ತುಡು ತಕ್ಕ ಮಟ್ಟದ ಅಕ್ಲಿಗೆ ಮಲ್ಪರ ತೀರ್ನ ನಂಡ ಕಠಿಣೇಮ ಬೇರ್ತೆ ಪತಿಮಾನೆ ಚಿ ಬೇರ್ತೆ ಐನಕಲ್ನ ಬೋಡ ಆಪುಣ ಅಕ್ಲಿಗೆ ಆಪುಣ ದನ ಮಲ್ಪೋಡು ಇಜಿಂದ ಅಂಡ ನಿಕ್ಕುಲು ದೆತ್ತೊಂದು ಎಂತು ನಿಕುಲೇಟ ಆ ಜಾಗಡೆ ಎಣ್ಣೆ ಕೊಡ್ತಾರೆ ಕೊಡ್ತನತ ಸಾಧ್ಯ ಜಿಂದಾಂಡ ಅವಳು ನಿರ್ಮಾಣ ಹೊಟ್ಟೆ ನಿಕಲ್ ಮಲ್ಪನ ಗಡ್ಡ ಬರ ಬಲ್ಯ ತಾರ ಎಣ್ಣೆ ಕಟ್ಟಿನ ಬಂಗಾರಣ್ಣ ಅತ್ತ ಐಕ ಬೋಡ ಆಪುಣ ನೂರು ಪಾಲ್ಡ ಮಲ್ತದು ನಿಕುಲು ಅಡಿ ಪಂಚಾಂಗ ಮೇಲೆ ಪಂಚಾಂಗ ಕೆಸರ ಕಲ್ಲು ಬಾಡೊಟ್ಟು ಐನು ಬೋಡ ಆಪುಣ ನಿಕುಲು ಸಾದಿಗ ಇಂಚಿತ್ತನ ಕಿಲೋಮ ಮಲ್ತ ನಿಕಲ ಪ್ರಕಾರ ಬಿಡ್ಲಿ ಐತ ಕುಟುಂಬದ ಲೆಕ್ಕಾಚಾರ ಬಕ್ಕೆ ಅನು ತುಪ್ಪೆ
ಮುಖಾಜಿ ನಾನು ಅನ್ಪಾರ ಅದು ಕಟ್ಲೆ ಅಂತೀನಿ ಅವತ್ತೆ ಇಂಚೆ ಬರ್ತದೆ ಇವ ನೋಡಿಕೊಂಡು ಅಂತೀನಿ ಮತ್ತೆ ಎಲ್ಲದ ದಿನೊಟ್ಟು ಮತ್ತೆ ಅಕಲೆ ಸಾಧ್ಯ ಇಚ್ಚಿಂದ ಐರು ಬುಡ್ಪವನ್ನ ಬುಡ್ಪವಡತ್ತ ಎಲ್ಲ ಎಲ್ಲ ಬಿಡ್ಕೋರೆ
ಲೆಕ್ಕ ಬರ್ತಾರೆ ಗಂಧ ಬರ್ತಾರೆ ದೋಷದಾಂತಿ ಲೆಕ್ಕ ಧರ್ಮ ದೈವ ಎಲ್ಲೇ ಶಿಶು ಆದುಕೊಂಡ ನಮ್ಮ ಕಾಲ ಹೋಯ್ ಊಟ ಕೊಡು ಕೊಡಿ पूरा सही होते हैं